ಬರವು ಗಣಪತಿ ದೇವಪ್ಪ ಹರಿಹರ ಬ್ರಹ್ಮರನಪ್ಪ ಸೊಲುಮಿ ಸಂತಾದ ಬರವು ಕಲ್ಪಯಿ ಕುರುನು ನೆನೆತದು ವಾರಣಾಸಿದ ಪುಣ್ಯ ಭೂಮಿಡ ವಾರಣಾಸಿದ ಪುಣ್ಯ ಭೂಮಿಡ ಗುರುಕುಲ ಪೆರದಂಚಿನ ವಿದ್ಯೆ ಕೊರುಂದು ಬರವು ಬಾರೆಲಿಗ ಲೋಕ ನಿದ್ರೆಡಿಪ್ಪುನಗ ಜ್ಞಾನಿಲು ಎಚ್ಚರಡು ಪೇರಿಗೆ ಏಪ ಜ್ಞಾನಿಲೆಗೆ ಎಚ್ಚರಿಗೆನೇ ಆದಿಪ್ಪುಂಡ ಆ ಪೊರ್ತುಡು ಲೋಕ ನಿದ್ರೆ ಮಲ್ಪುಂಡು ಒಂಜಿ ಪಾತೆರ ಉಂಡು ಪಂಡಂದೆತ್ತ ತಾತ್ಪರ್ಯ ಈತೆ ಧರ್ಮದ ಬಗ್ಗೆ ಸರಿಯಾದ ಜಾಗೃತಿ ಲೋಕಡು ಆತುಜೀನ್ ನಾಂಡ ವಿದ್ಯಾವಂತರಾದ ಜನಕುಲು ತಯಾರಾತುಜೇರನ್ ನಾಂಡ ಆ ಪೊರ್ತುಗು ಜ್ಞಾನಿಲು ಐನಕುಲು ಎಚ್ಚರಿಗೆಡು ಬೋಡಾಪುಂಡು ಸರಿಯಾದ ವಿದ್ಯೆನು ಕೊರೊಂದು ಬರಡಾಪುಂಡು ಓಲು ಧರ್ಮ ಜಾಗೃತಿ ಉಂಡಾಂಡ ಆ ಜಾಗೆಡು ಜ್ಞಾನಿಲೆಗು ಕೆಲಸ ಇಜ್ಜಿ ಅಂಚೈನಿಡ್ದು ಜ್ಞಾನಿಲು ನಿದ್ರೆಡುಪ್ಪು ಪನ್ಪುನವೇ ಎಂದೆತ್ತ ಅರ್ಥ. ಈ ವಾರಣಾಸಿ ಅಥವಾ ಕಾಶಿ ಕ್ಷೇತ್ರ ಭಾರಿ ಪುಣ್ಯಕ್ಷೇತ್ರ. ಆರ್ಯಾವರ್ತದ ಕೇಂದ್ರ ಒಂದೊಂದು ಪನ್ನಂಡಲ ತಪ್ಪತ್ತು ಮಲ್ಲ ವಿಶ್ವವಿದ್ಯಾನಿಲಯನೇ ಮೂಲು ನಡಪಾವಂದುಲ್ಲೆರು ಸಾಂದೀಪೆರು ಇಂಚ ಒಂಜಿ ಪ್ರಚಾರಲಾ ಬೋಡಿತ್ತನಾತು ಉಂಡು. ಆ ಪ್ರಚಾರ ತಪ್ಪುಲ ಅತ್ತು ನಮ ಕಲ್ತದನೇನು ನಂಕ್ ತೆರಿದನ ವಿದ್ಯೆನು ಊರದ ಅರಸು ಬಾಲೆಲೆಗು ಸರಿಯಾದ ಕಲ್ಪ ಒಂದು ನಮ ಉಲ್ಲ. ಗುರುಕುಲು ಸಾಂದೀಪೆರು ಲೋಕೋಗೆ ಗುರುಕುಲು ಒಂದು ಪನ್ಪುನ ಪುದರ್ನೆಯನ್ನು ಪಡೆತ್ತಂದಿತ್ತನ ಅಂಡ ಅವು ಎನ್ನಡ ಕಲ್ತನಂಚಿತ್ನ ಎನ್ನ ಶಿಷ್ಯರು ಏತು ಬಿರ್ಸೇರಾತೇರು ಪನ್ಪುನೆತ್ತ ಮಿತ್ತ ಹೊಂದೊಂದು ಇಪ್ಪುಂಡು. ಮಸ್ತ್ ಶಿಷ್ಯರು ಮೂರುಲ್ಲೇರು. ಈ ಶಿಷ್ಯರಿಗೆ ಮಾತ ಬೋಡಾಪನಾಥ ಬರವು ಸರವುಲೇನಿ ಆನ್ ಕಲ್ಪ ಒಂದು ಉಲ್ಲೆ ಏರು ಬರವುದ ಬಾಜೆಲುಡು ಬರ್ಪೆರ ಅಂಚಿನ ಕಲೆಗೆ ಪೇರದ ಅಂಚಿನ ವಿದ್ಯೆನು ಕೊರ್ಪುನವೇ ಎನ್ನ ಉದ್ಯೋಗ. ಇತ್ತ ಇಂಚಿಪ್ಪ ಒಂಜಿ ಐನಾಜಿ ತಿಂಗೊಲ್ಗು ದುಂಬೊಂಜಿ ಪ್ರಕರಣ ನಡತಂಡು. ವಸುದೇವ ದೇವಕಿಯರ್ನ ಜೋಕುಲಾದಿತ್ತನ ಬಲರಾಮ ಕೃಷ್ಣರು ಮೊಕಲು ಬತ್ತದು ಈ ಗುರುಕುಲಕ್ಕೂ ಸೇರಿಯರು. ನಮ್ಮ ವಿದ್ಯಾಶಾಲೆಗೆ ಆ ರಡ್ಡು ಜೋಕುಲು ಬತ್ತದು ಸೇರ್ನಿಂದ ಪನ್ನಂಡ ಈ ಶಾಲೆಗೆ ರಡ್ಡು ಕಣ್ಣುಲೆ ಪೊಸತಾದ ಮೂಡುದು ಬತ್ತನ ಅಂದು ಪನ್ಪಿಲೆ ಕಾದುಕೊಂಡು ಆ ಜೋಕುಲು 16 ವರ್ಷ ಕಲ್ಪಡಾಯನಂಚಿತ್ನ ವಿದ್ಯೆನು ಕೇವಲ ಆಜಿ ತಿಂಗಳು ಕಲ್ತದು ಮುಗಿತೇರಿಂದ ಹೊಂಡ ಅಕುಲು ಕಲ್ಪನೆಟ್ಟಿ ಅತ್ತು ಬಿರ್ಸೇರಿ ಮನ್ಪುಣಿನ ಆಲೋಚನೆ ಮಲ್ಪೊಲಿ ಬೊಕ್ಕ ಇಕ್ ಕಾರಣಲ ಉಂಡು. ದಾನೆಂದ ಕೃಷ್ಣೆ ಕೇವಲ ಪ್ರಾಪಂಚಿಕವೈನ ಶರೀರವನ್ನು ಪಡೆತನೊಂಜಿ ನರಮಾನಿ ಈತನೇ ತೆರಿಯುಂಡ 16 ವರ್ಷೋಡ್ಲ ಕಲ್ತದು ಮುಗಿದಂದಾಯಾಗಿ ಲೋಕೋಗೆ ಕಲ್ಪವನಂಚಿತ್ನ ಗುರುವಾಯೆ ಅಂಚಿನಾಗ ಕಲ್ಪವನ ಯೋಗ ಎಂಕ ಬತ್ತನತ್ತ ಮನ್ಪುನವೇ ಎಂಕಿತ್ತನ ಸಮಾಧಾನ. ಬಾಕಿ ಜೋಕ್ಲೇನು ಮಾತ ಪರೀಕ್ಷೆ ಏಪಲ ನಮ್ಮ ಮಲ್ತಂದುಲ್ಲ. ಕೃಷ್ಣ ಬಲರಾಮರಿಗೆ ಪರೀಕ್ಷೆದ ಅಗತ್ಯ ಜಿದಯನಂಡ ಪಾಠ ನಡತೊಂದಿಪ್ಪನಗನೆ ಪರೀಕ್ಷೆ ಆಪುಂಡಕಲ್ನ ಯಾನು ಪಂಡಿದು ಕೊರ್ನೇನು ಪಂಡಿದು ಕೊರ್ಲೆಕ್ಕನೆ ಆತ ಪಕ್ಕ ಕಲ್ತೊನ್ವೇರಕಲು ಇನಿ ಅಕಲೇನು ಒಂಚೂರು ಪರೀಕ್ಷೆ ಮಲ್ತದು ತೂವಡು ಒಂದು ಆಸೆ ಆತನು ಅಂಚಾಯನ ಜೋಕಲೇನು ಲೆಪ್ಪುಗ ರಾಮಕೃಷ್ಣರೇ ಗುರುಕುಲೆ ಐನಾಜಿ ತಿಂಗಳು ಕರಿದು ಪೋಣು ನಿಕ್ಕಲು ಬತ್ತದು ಬೋಡಾಪನಂಚಿತ್ತ ವಿದ್ಯೆನು ಮಾತ ನಿಕ್ಕಲಿಗೆ ಯಾನು ಎಂಕ್ ತೆರಿಲೆಕ್ಕ ಎನಡೈತನ ವಿದ್ಯೆನು ಕಲ್ಪಾಯೆ ಅಂದು ಸ್ವಾಮಿ ಆಂಡ ಇತ್ತ ಒಂಜಿ ಪರೀಕ್ಷೆ ಮಲ್ಪಡು ನಿಕ್ಕಲ್ನ ವಿದ್ಯೆ ಏತೆಂದು ಪನ್ಪುನೇನು ತೂವಡು ಒಂದು ಎಂಕೊಂಜಿ ಆಸೆ ಉಂಡು ಎಂಕಲ್ನ ಪರೀಕ್ಷೆ ಅಂದ್ ಸಂತೋಷ ಸ್ವಾಮಿ. ಬಲರಾಮ ಗುರುಲಮ್ಮ ಆಕಾಶೋಡು ಒಂಜಿ ಪಕ್ಕಿ ರಾವೊಂದುಂಡು. ರಾಪುನ ಪಕ್ಕಿಗೆ ಅವು ರಾವೊಂದಿತ್ತಿನ ಸ್ಥಿತಿ ಇತ್ತಿ ಲೆಕ್ಕನೇ ಈ ಪಗರಿ ಬಿಡುದು ಆ ಪಕ್ಕಿಯನ್ನು ತಲಿಪೊಡ್ತು ಪ್ರಯತ್ನ ಮಲ್ಪು ದುಂಬತ್ತೈರ್ನ ಆಶೀರ್ವಾದ ಗುರುಕುಲೆ. Krishna, ನಮ್ಮ ಗುರುಮಠದ ದುಂಬು ಜಾಲಡು ಒಂಜಿ ಕಂಬ, ಆ ಕಂಬಗೊಂಜಿ ಅಡ್ಡ, ಅಡ್ಡ ಒಂಜಿ ಕೋಲುನು ಕಟ್ಟದುಂಡು. ಆ ಕೋಲುದ ಕೊಡಿಕ್ ಒಂಜಿ ನೂಲುಡು ಒಂಜಿ ಗುಂಡುನು ನೇಲ್ಪದುಂಡು. ಆ ಗುಂಡು ನೂಲುಡು ಅಂಚಿ ಇಂಚಿ ಪೋವೊಂದುಂಡು. ಈ ವ್ಯವಸ್ಥೆಗೆ ಪುದರ್ ಲೋಲಕ ಅಂದು, ಸಾಮಾನ್ಯ ಲೋಲಕ. ಈ ಲೋಲಕದ ಗುಂಡು ಒಂಜಿ ಕಡೆಡ್ದು ಬೊಕ್ಕೊಂಜಿ ಕಡೆಕ್ ಪೋರೆಗ್ ದೆತೋನುನ ಕಾಲವವ್ವ ಐನ ಲೋಲಕದ ಆವರ್ತ ಕಾಲ ಅಂದು ಮನ್ಪೇರು. ಈ ಆವರ್ತ ಕಾಲವನ್ನು ಸರಿಯಾದ ಮನಸ್ಸಿಡ್ದು ಒಂದು ಈ ಬಾಣ ಪ್ರಯೋಗ ಮಲ್ತದು ಚಲನೆ ಇತ್ತು ಅಂಚಿತ್ನ ಗುಂಡುಗು ನಿನ್ನ ಬಾಣ ತಾಗೋಡು. ತುಕ ಪ್ರಯತ್ನ ಮಲ್ಪು ತುಲೆಯನ್ನ ಕೈ ಚಳಕ. ಭಾರಿ ಸಂತೋಷ ಬಲರಾಮಕೃಷ್ಣರೇ. ಗುರುಕುಲೇ ಬಲರಾಮ ಕೃಷ್ಣರೇ ತೆರಿಯರೇ ಬಲರಾಮ ಕೃಷ್ಣರೇ ತೆರಿಯರ ನಿಲವೇ ಪೂರ ತೆಲಿಕೆ ನಲಿಕೆಡು ಪಿದಡಿಲ ನಿಗುಲಿನಿ ತೆಲಿಕೆ ನಲಿಕೆಡು ಪಿದಡಿಲ ನಿಗುಲಿನಿ ಲೀಲಡು ಪೆದಿ ಅಪ್ಪಮ್ಮನ ಕೈ ಕಡೆ ಬಲರಾಮ ಕೃಷ್ಣರೇ ತೆರಿಯರು ಆ ಆ ಆ ಬಾಲಲೆ ನರಮಾನ್ಯನ ಜೀವನ ಅವು ಇಡೀ ಕಲ್ತಂಡಲ ಮುಗ್ಯುಜಿ. ಜೀವನ ಉಪ್ಪುನೇ ಕಲ್ಪರೆಗೆ ಬದುಕುನು ಎಂಚಂದ ಕಲ್ಪನವೇ ಒಂಜಿ ವಿದ್ಯಲ ಅಂದು ಆಂಡ ವಿದ್ಯಾರ್ಥಿ ಜೀವನ ಅಂದೊಂಜಿ ಪೊಸತ ಇಟ್ಟು ದಾಯ ಮಲ್ತೇರಿ. ಇಡೀ ಜೀವನಡು ಕಲ್ಪರೆ ಉಪ್ಪುನವು ಎಂಚಿನ ಅಂದು ತೆರಿಯೊನ್ನವೇ ವಿದ್ಯಾರ್ಥಿ ಜೀವನದ ಮುಖ್ಯ ಗುರಿ, ಮುಖ್ಯ ಉದ್ದೇಶ ಆದಿಪ್ಪುನು. ಸಾಮಾನ್ಯವಾದ ವಿದ್ಯಾರ್ಥಿ ಜೀವನ 12 ವರ್ಷ ಅಂದು ಲೆಕ್ಕ. ನಮ್ಮ ಈ ಗುರುಮಠಟ್ಟು 12 ವರ್ಷ ನಮ್ಮ ಕಲ್ಪಾದ ಹಿಡಿದು ಬಕ್ಕ ತೇರ್ಗಡಾಯರೆಂದು ತೇರಿದು ಕಡಪಡುವ ಅಂಡ ನಿಕ್ಲೇನೆ ಭಾರಿ ಬೇಗ ಕಡಪಡುವ ಅದು ಬರ್ತಂಡಪ್ಪ. 12 ವರ್ಷ ಕಲ್ಪಡಾಯನಂಚಿತ್ನ ವಿದ್ಯೆನು ವಿದ್ಯೆದ ನಿಲೆ ಪೂರ ಕೇವಲ ಆಜಿ ತಿಂಗಳು ನಿಕುಲು ಕಲ್ತಾರೆ. ಐಕ ಕಾರಣದಾನೆ ಎಂದು ಕೇನುಂಡ ಆ ಪ್ರಶ್ನೆಗೆ ಒಂಜೇ ಉತ್ತರ, ದೈವಾಂಶ ಸಂಭೂತರೆ ನಿಕುಲು ಬನ್ಪುನವಿ. ಯಾನು ಬನ್ಪುನಿ ಅಂಚತ್ತು ಸ್ವಾಮಿ ದಾನೆ ಎಂಕಲ್ನ ಮನಸ್ಸಿನ ಅರ್ಥ ಮಲ್ತದೆ. ವಾ ಪೊರ್ತುಡು ಎಂಚ ಪಂಡು ಕೊಂಡ ಜೋಕುಲು ಕಲ್ಪೆರೆಂದು ತೆರಿದು ಕಲ್ಪವನ ಯೋಗ್ಯತೆ ಈರಡ್ದು ಇತ್ತಿನೆಟ್ಟು ಎಂಕ್ಲೆಗ ಆ ವಿದ್ಯೆ ಅತು ಬೇಗ ಬತ್ತನು ಎಂದು ತೆರಿಯೋಡಾಪುನು. ನಿನ್ನಂಚಿತ್ನ ಶಿಷ್ಯರು ಒಂಜಿ ಪಾತೆರ ವನ್ಪೇರು ಲೋಕಡು ದುಡ್ಡು ಸಂಪಾದನೆಗೆ ಬೇಡ ಅದು ಗುರುಮಠ ನಡಪವನ ಕುಲಿಯತೋ ಜನ ಉಪ್ಪುರೆಗೆ ಅಂದು ಆಂಡ ಶಿಷ್ಯರನ ಚಿತ್ತಾಪಹಾರ ಮಲ್ಪನಂಚಿತ್ನ ಗುರುಕುಲ್ನ ಕುಲು ಕಮ್ಮಿ ಖಂಡಿತ. ವಾ ಗುರು ತನ್ನ ಶಿಷ್ಯನ ಮನೋಧರ್ಮನು ತೆರುವೆನ ಅಂಚಿತ್ನಾಯ ಮಾತ್ರ ಸರಿಯಾದ ಕಲ್ಪವೇ ಆಯ ಕಲ್ಪಾಯಿ ನಾವು ಸರಿಯಾದ ಅರ್ಥಾಪಣುಂದಲ ಅನ್ನೆತ್ತ ಅರ್ಥ ಅಂದು ಪಂಡ ಗುರು ಗುರುವಾದಿತ್ತನಾಯ ಪರವು ಕಲ್ಪವನಾಯ ಮನಶಾಸ್ತ್ರಜ್ಞಲ ಅದು ಬೋಡಾದ ಬರ್ಕೊಂಡು ಜೋಕುಲ್ನ ಮನಸ್ಸು ಎಂಚ ಆ ಬಾಲೆ ಮನಸ್ಸಿಗೆ ಬೇನೆ ಆವಂದಿ ಲೆಕ್ಕ ಕಲ್ಪವನಂಚಿತ್ನವೇ ಒಂಜಿ ಕಲೆ. ಆ ಮಟ್ಟಿಗೆ ನಮ್ಮ ನಂಕ ತೀರಿನ ಮಟ್ಟಿಗೆ ಪ್ರಯತ್ನ ಮಲ್ತದ ಅಂದು ನಿಕಲು ಕಲ್ತನಂಚಿತ್ನ ವಿದ್ಯೆ ನಿಕಲ್ನ ಜೀವನಗೂ ಬೋಡಿತ್ತನ ತಾಂಡು ಬಂತನ ವಿಶ್ವಾಸ ಎಂಕ್ ಬರ್ತದಂಡು. ಆಜಿ ತಿಂಗುಲಾಂಡು ನಿಕಲು ಇಲ್ಲನ್ನು ಬಿಡುದು ನಿಕಲ್ನ ಅಪ್ಪೆಮ್ಮಗ ನಿಕಲೇನು ತೋಡು ಒಂದು ಆಸೆ ಅವು ನಿಕಲೆಗಲ ನಿಕಲ್ನ ಅಪ್ಪೆ ಅಮ್ಮನು ಬಂಧು ಬಳಗನು ತೋಡು ಒಂದು ಆಸೆ ಆಂಡವ ತಪ್ಪತ್ತು ಅಪರಾಧತ್ತು. ಗುರುಮಠೊಟ್ಟೇ ನಿಕಲು ಜೀವನ ಕಳೆವರೆಗಲ ಬಲ್ಲಿ ಗುರುಮಠೊಟ್ಟು ಕಲ್ತನಂಚಿತ್ನ ಎಡ್ಡೆ ವಿದ್ಯೆ ಉಂಡಾಯಿನ ನಿಕಲ್ನ ಜೀವನ ಉಪಯೋಗಿಸವನ ನಿಕಲ್ನ ಕರ್ತವ್ಯ. ನಿಕಲೆಗ್ ದೇಬೇರು ಎಡ್ಡೆ ಮಲ್ಪಡು ಮುಲ್ಪಡ್ದು ಪಿದಾಡ್ದು ಪೋಲೆಪ್ಪ ನಿಕಲು ಸ್ವಾಮಿ. ಗುರುಕುಲ ಅತ್ತೆ ಬನ್ಲಿ ಅವು ಮನಸ್ಸು ಬಾನದ ಮಲ್ಲ ತಂದವರ ಗಿರಿಜರು ಸ್ವಾಮಿ ಕೃಷ್ಣ ಈರ್ನ ಪಾತ್ರ ಕೇಳಿದು ಮನಸ್ಸು ದಿಂಜಿಣ ಸ್ವಾಮಿ. ಎಂಕುಲು ಎಂಕಲ್ನ ಕುಟುಂಬನು ಅಪ್ಪೆ ಅಮ್ಮನ ಬಿಡುದು ಸಮಯ ಆಜಿ ತಿಂಗಳು ಕರೀನು ಈತನೇಟ ಇಲ್ಲದ ಎಂಕ್ಲಿಗೆ ನೆನಪಾತಜಿ ಇದಕ್ಕೆ ಒಂಜಿನೇ ಕಾರಣದಾದ ಬಂಡ ಈರು ಎಂಕ್ಲ ಅಪ್ಪೆಗೆ ಸರಿಯಾಯಿನ ಈರ್ನ ಬಿಡದ್ದಿ ಎಂಕ್ಲ ದೀನಂಚಿನ ಮೋಕ್ಯ ಅತ್ತಂದೆ ಉದ್ದೇಶ ಇಂದೇ ಕಾರಣ ಒಪ್ಪೋಡು. ಹಿರಿಯಾಕಲು ಪಂಡನ ಪಾತ್ರನು ಎಂಕ್ಲಿಡೆಗೆ ಬಣ್ಣಗನೇ ಎಡೇನ ಅರ್ಥ ಮಲ್ತೊಳ್ಲೆಕ್ಕ ಎಂಕ್ಲೆ ಹಿರಿಯಾಕಲು ಎಂಕ್ಲಿಗೆ ನೆನಪು ಬಿಟ್ಟಾದಿರು. ಆ ಪ್ರಕಾರ ಈರ್ನ ಅಪ್ಪಣೆದ ಒಂಜಿ ಅಕ್ಷರನ್ನ ಮೀರಂದ ಎಂಕ್ಲು ಇನಿಮುಟ್ಟ ಇತ್ತ ಅಂದಪ್ಪ. ಗುರುಂದು ಬಣಪುನ ಆ ಶಬ್ದಗೂ ಅರ್ಥದಾದ ಬಣಪುನೇನು ಎಂಕಲ್ನ ಅಮ್ಮೆರು ವಸುದೇವರು ಇದೆ ಬಣ್ಣಗನೇ ತೆರಿಪದೇರು. ಗೂ ಬಂಡ ಅಜ್ಞಾನ ಬಣಪುನ ಕತ್ತಲೆಗೆ, ರೂ ಬಂಡ ಸೂರ್ಯ ಲೆಕ್ಕಂತ ನಂಚಿನ ಆ ಬೊಳ್ಪುಗೆ, ಈ ಗುರು ಬಣಪುನ ಶಬ್ದವನ್ನು ಸಂಪೂರ್ಣ ಅರ್ಥ ಮಲ್ತನೆ ಸೂರ್ಯ ಲೆಕ್ಕ ಈ ಲೋಕಡು ಬೆಳಗ್ಗೆ ಸಾಧ್ಯ ಉಂಡು. ಅಂಚನೆ ನಿಕ್ಲು ಭಕ್ತಿಡು ಶ್ರದ್ಧೆಡು ವಿದ್ಯೆ ಕಲ್ತದು ನಮ್ಮ ಕುಳುನು ಬೆಳಗೋಡು ಮಗ ಪೋದು ಬಲೆ ಎಂದು ಎಂಕ್ಲಿನ ಆಶೀರ್ವಾದ ಕೊರತು ಕಡಪಡುದೇನು. ಅಂಚ ಬತ್ತನ ಎಂಕ್ಲೇನು ಮಣ್ಣದು ಕರ ಮಲ್ಪುಲು ಲೋಕುಡು ಜನಕುಲು ಆಪಗ ಆ ಮಣ್ಣುಡೇ ಕರ ಪುಡಲ ಮಲ್ಪುನಂಚಿನ ಆ ಕೈಚಳಕ ಆ ಜ್ಞಾನ ಆ ಕರಮಲ್ಪನಾಗಿ ಎಂಚನ ಅಂಚನೆ ಪುಟ್ಟಿನ ನರಮಾನೆಗೆ ಪ್ರತಿಯೊಡೆ ಒರಿಯಡಲ ಪುಟ್ಟೊಂದು ಬಣ್ಣಗನೇ ವಿದ್ಯೆ ಆ ಉಪ್ಪುಂಡಿಗೆ ಆ ವಿದ್ಯೆಯನ್ನು ತೋಜ್ಪಾದು ಕೊರ್ಪನಾಕಲು ಗುರುಕುಲು. ಭೂಮಿಡು ನೀರಿತ್ತನ ಹೂವೆಲು ತೋಡ್ದು ನೀರಿನ ತೋಜ್ಪಾದು ಕೊರ್ಪನ ಆ ಎಂಚನ ಅಂಚನೆ ವಿದ್ಯೆಯನ್ನು ತೋಜ್ಪಾದು ಕೊರ್ಪನ ಗುರು ಶಿಷ್ಯರಿಗೆ ಎಂಕಲ್ನ ವಿದ್ಯೆನು ಎಂಕಲು ಅರ್ಥ ಮಲ್ತೊಂಡ ಸಾಧಿನ ತೋಜ್ಪಾದಿ ಪುಣ್ಯಾತ್ಮ ಇರು ಪೋಯರೆ ಎಂಕಲು ಸಂತೋಷದ ಪಿದಾಡುವ ಆಂಡ ಗುರು ಋಣ ಅಂದ ಮಣಪುನ ಒಂಜಿ ಮಲ್ಲ ಒಂಜಿ ಕೆಲಸ ಅತ್ತೆ ಸ್ವಾಮಿ. ಶಿಷ್ಯರಿಗೂ ಗುರು ಋಣ ಮಲ್ಲ ಅಂದು ಅತ್ತೆ ಗುರುಕುಲೆಡ ಬೋಡ್ತನ ವಿದ್ಯೆ ಕಲ್ತದು ಅಕ್ಲು ಅಕ್ಲ ಇಲ್ಲಡೆ ಪಿದಾಡ್ದು ಪೋಣಗ ಅವತ್ತನ ಪೋದು ಅರಮನೆಟ್ಟು ಆ ಗುರುದಕ್ಷಿಣೆ ಕೊರ್ಪುನಂಚಿನ ಒಂಜಿ ಪದ್ಧತಿ ಹಿರಿಯಕ್ಲೆ ಕಾಲೊಡ್ದಿಂಚೆ ಇತ್ತು ನಾವು. ಆ ಗುರುದಕ್ಷಿಣೆ ಕೊರಂದೆ ಗುರುನ ಮನಸ್ಸನ್ನು ಸಮಾಧಾನ ಮಲ್ತದ ಆಶೀರ್ವಾದ ಪಡೆಯೊಂದ ಇತ್ತಂಡ ಸೂರ್ಯನ ದಿಂಜಿನ ಮೂಗಾಲ್ದ ಲೆಕ್ಕ ಮರಕ್ಕ ಬತ್ತನ ಬಂದಣಿಗೆ ಲೆಕ್ಕ ಆ ಮರ ಏಪಲ ಬರ್ಕತ್ತಾಪುಜಿ ಎಂದು ಪಡ್ಪನ ಹಿರಿಯಕ್ಲಂಜಿ ಪಾತ್ರ ಆ ಶಿಷ್ಯನ ವಿದ್ಯೆ ಪ್ರಕಾಶಕ್ಕೂ ಬರಂದಿಗೆ ಎಂಕ್ಲನ ವಿದ್ಯೆ ಪ್ರಕಾಶಕ್ಕೂ ಬರೋಡಾಂಡ ಈರ್ನ ಪೂರ್ಣಾನುಗ್ರಹದ ಆಶೀರ್ವಾದ ಬೋಡು ಐಕ್ ಈರ್ನ ಮನಸ್ಸಿನ ಪಿಂದದು ಈರೆಗೆ ಗುರುದಕ್ಷಿಣೆ ಕೊರದು ಎಂಕಲು ಸಂತೋಷಡು ಪಿದಾಡ್ದು ಪೋಡು ಅಣಪನ ಆಶೆಡುಲ್ಲ ಈರೆಗೆ ಗುರುದಕ್ಷಿಣೆ ದಾದಾವುಡು ಎಂಕಂಡ ತೆರಿಪಾವುಡು ಸ್ವಾಮಿ. ಬಾಲೆ ಗುಕಾರೋ ಸ್ವಂಧಕಾರೋ ಹಿ ರುಕಾರಸ್ತನ್ ನಿರೋಧಕ ಪನ್ಪುನ ತತ್ವದ ಅರ್ಥ ಎಂಚಿನ ಅಂದು ಕೇನೋಡು ನಂಡ ಕೃಷ್ಣನ ಬಾಯಿಡ್ದು ಅವು ಎಂಕಿತ್ತ ಅರ್ಥ ಅಂಡು ಗುರುದಕ್ಷಿಣೆ ಕೊರಡು ಒಂದು ನಿಕ್ಕೊಂಜಿ ಮನಸಾಂಡು ಆಂಡ ಪಡೆಯವನ ಯಾನು ಕೊರ್ಪುನ ನಿನ್ನ ಪಾತ್ರ ಏತಮಲ್ಲ ಅಂದ ಆಲೋಚನೆ ಮಲ್ಪೋಡು ಆಬಡ್ಚ ಅಗತ್ಯ ಕೃಷ್ಣ ಈ ಏತಮಲ್ಲ ನರಮನಿ ಹಿರಿತ ನೋಡು ಈ ಬ್ರಹ್ಮ ನಮಗೆ ಹಿರಿತ ನೋಡು ಈ ಬ್ರಹ್ಮ ನಮಗೆ ಈ ಬ್ರಹ್ಮ ನಮ್ಮೆಗೆ ಸಿರಿಟ ಸಿರಿದೇವಿಗೆ ಕಂಡನಿ ಸಿರಿಟಿ ಸಿರಿದೇವಿಗೆ ಕಂಡನಿ ಕರುಂಬು ಬಿರುವರೆ ನಿನ್ನ ಮಗೆ ನನ್ನ ಗುರುತನೊಡು ತುಂಡ ಗುರುಲಯಿ ಬೆಮ್ಮೆರೆನ ಸೃಷ್ಟಿಗು ಗುರುಲಯಿ ಬೆಮ್ಮೆರೆನ ಸೃಷ್ಟಿಗು ಗರುವ ಪಡೆಬಯೆ ಇಜ್ಜಿ ಗರ್ವ ನಿಕ್ಕ ಗುರು ಪಂದು ಪರಪುಕೆ ಯಾವು ಇಜಿಯ ಗುರುನರಣ ನಿಕ್ಕ ನಿಕ್ಕ ಇಜ್ಜಪ್ಪ ಗುರುನರಣ ನಿಕ್ಕ ಹಿರಿದ ನೋಡು ಈ ಬ್ರಹ್ಮನ ಅಮ್ಮೆಗೆ, ಈ ಬ್ರಹ್ಮನ ಅಮ್ಮೆಗೆ ಸಿರಿಡು ಸಿರಿದೇವಿಗೆ ಕಂಡನಿ. ಆ ಆ ಕೃಷ್ಣ ಸ್ವಾಮಿ, ಗುರುದಕ್ಷಿಣೆ ಶಿಷ್ಯರೆಡ್ದು ಗುರು ಪಡೆವು ನಾವು ಲೋಕದ ರೂಢಿ ಅಂದು. ಆಂಡ ಗುರುದಕ್ಷಿಣೆಯನ್ನು ಕೊರ್ಪುನಂಚಿತ್ನ ಶಿಷ್ಯನ ಪಾತ್ರವವು ನಮ್ಮ ಆಲೋಚನೆ ಮಲ್ಪಡು ಅಂದು. ಕೃಷ್ಣ, ಈ ಕಪಟ ನಾಟಕ ಸೂತ್ರಧಾರಿ ಇಂದು ಯಾನು ತೆರಿನ ಸತ್ಯ. 7 ವರ್ಷದ ಬಾಲೆ ಕಂಸನ ಕೆರಿಯ, ಲೋಕಗೂ ಅನ್ಯಾಯಗಾರ ಆದಿತ್ತದು ದುರಾಡಳಿತ ಮಲ್ತೊಂದಿತ್ತನ ಕಂಸನ ಕೆರ್ನಂಚಿತ್ತನ ನಿನ್ನ ಯೋಗ್ಯತೆ ಏತು ಮಲ್ಲಾಂದು ಯಾನು ತೋಡು. 7 ವರ್ಷದ ಬಾಲೆಗು ಸರಿಯಾದ ಅಮ್ಮಾಂದು ಬಣ್ಣರೆ ತೆರಿಪುಜಿ ಅಂಚಿನಲ್ಪ 7 ವರ್ಷದ ಬಾಲೆ ಈ ಅಕ್ರೂರಗು ನೀರ್ದವಲ ಈ ವಿಶ್ವರೂಪನ ತೋಜಾಯಿನ ಮಹಾಮಹಿಮೆ ಎಂದು ಎಂಕು ಗೊತ್ತುಂಡು. ಈ ಏತು ಮಲ್ಲ ನರಮನಿ ಏತು ಮಲ್ಲ ಶಕ್ತಿ ತಿನ ಎಂದು ಆಲೋಚನೆ ಮಲ್ಪಡು. ಹಿರಿತನೊಟ್ಟು ತೂಂಡ ಈ ಏರು ಈ ಎಂಕು ಶಿಷ್ಯನ ಅತ್ತೆ, ಈ ಎಂಕ ಅಜ್ಜಗ ಅಜ್ಜಪ್ಪ ಅವು ಎಂಚ ಬಂಡರ ಸ್ವಾಮಿ. ಹಿರಿತನೊಟ್ಟು ಈ ಬ್ರಹ್ಮನ ಅಮ್ಮೆಗೆ, ಲೋಕದ ಮಾತೆರೆಗಳ ಅಮ್ಮೆ ಆದಿತ್ತನ ಬ್ರಹ್ಮದೇವರಿಗೆ ಈ ಅಮ್ಮೆ ಎಂದು ಯಾನು ತೆರಿನಾಯಿ. ಐದು ಬಕ್ಕ ಸಂಪತ್ತಡು ತೂಣುಂದಾಂಡ ಸಂಪತ್ತದ ಅಧಿಷ್ಠಾತ್ರ ದೇವತೆ ಆದಿತ್ತನ ಲಕ್ಷ್ಮೀದೇವಿಗೆ ಕಂಡನಿ, ಲಕ್ಷ್ಮೀದೇವಿನ ಕಂಡನಿ ಆದಿತ್ತನ ಸಂಪತ್ತದ ಅಧಿದೇವತೆ ಈ ಹಿರಿತನೊಡು ಬ್ರಹ್ಮಗ ಅಮ್ಮೆ. ಆತ ಮಾತ್ರತ್ತು ರೂಪಡು ಎಂಚ ಅಂದು ಯೋಚನೆ ಮಲ್ತುಂಡ ಲೋಕ ಮೋಹಕ ರೂಪ ಇತ್ತನಂಚಿತ್ನ ಮನ್ಮಥಗ ಅಮ್ಮೆ ಅಂಚಿನ ಈ ಗುರುತನೊಟ್ಟು ಏತು ಎಂದು ಆಲೋಚನೆ ಮಲ್ಪಡು. ಅಂಚ ಆಲೋಚನೆ ಮಲ್ತನಂದ ಜಗದ್ಗುರು ಕೃಷ್ಣೇ ಇಂಚ ಪ್ರತಿವರಿಲಾ ಪಂಡೊಂದುಲ್ಲೇರು. ಲೋಕದ ದುಷ್ಟರ್ನ ನಾಶ ಮಲ್ತದು ಶಿಷ್ಟ ಜನಕಲ್ನ ಎಡ್ಡಂತನಕಲ್ನ ಸಾತ್ವಿಕರ್ನ ರಕ್ಷಣೆ ಮಲ್ಪನವೇ ಕೃಷ್ಣಾವತಾರದ ಉದ್ದೇಶ ಇಂದೇನು ತೆರಿನೇಯಾನು. ಲೋಕದ ಗುರು ಆದಿತ್ತನ ಕೃಷ್ಣಗ ಗುರು ಅಪನ ಯೋಗ ಬತ್ತನಂದು ಪನ್ನಂಡ ಐದು ಮಿತ್ತನ ಯೋಗ ಭಾಗ್ಯ ಈ ಸಾಂದೀಪನ ಜೀವನಡು ನನ್ನ ಬರ್ರೆಜ್ಜಿ ಇಂದಿ ಅನು ತೆರಿನಾಯಿ. ನಿನ್ನಂಚಿತ್ತನಾಗ ಕಲ್ಪಾದು ಕೊರ್ತೆ ಪನ್ಪುನವೇ ಎಂಕ ಮಲ್ಲ ಪುರಪ್ಪು ಮಲ್ಲ ಪುದರ್ ಐದು ಮಿತ್ತದ ಕೀರ್ತಿ ಪುದರ್ ಎಂಕ ಬೇತೆ ಓಲ ಇಜ್ಜಿ ಸ್ವಾಮಿ ಅಂಚಾಯ ನಡೆದು ಎಂಕ ಗುರುದಕ್ಷಿಣೆ ಕೊರಡು ಒಂದು ಪಣ್ಣನ್ನ ಅಂಡ ಅವು ಕೇವಲ ಒಂಜಿ ನಾಟಕದ ಪಾತೆರಂದ ಅದು ಪೋವು ಅಂಚಾಯ ನಡೆದು ನಿನ್ನಂಚಿತ್ನ ಮಹಾಮಹಿಮಗು ಗುರುನ ಋಣ ಇಜ್ಜಿ ಗುರುದಕ್ಷಿಣದ ಅಪೇಕ್ಷೆ ಎಂಕಿಜ್ಜಪ್ಪ ಸ್ವಾಮಿ. ಎಂಕ್ಲೆತ್ತನ ವಿಶ್ವಾಸ, ಎಂಕ್ಲೆತ್ತನ ಪ್ರೀತಿ ಕರುಣೆ ಇದು ದಾದ ಬಣಪುನ ನೀರಿನ ಪಾತ್ರೆಯುடைய ಅರ್ಥ ಮಲ್ತುಂಡೆ. ಅವು ಯಾನು ಅಡ್ಡಿ ಬಾತೆರುನಿ ಅವತ್ರ ಈರೆಗೆ ಉತ್ತರ ಕೊರ್ಪೆ ಅಂದಿರು ಎನ್ನಿರವಲ್ಲಿ ಅವು ಮಾತ್ರ ಈರಿನ ವಿಶ್ವಾಸನೇ ಕಾರಣ ಸ್ವಾಮಿ. ಎಂಚ ಭಕ್ತರ್ನ ಭಾವನೆನ ಅಂಚನೆ ದೇವರನ ಅನುಗ್ರಹಗೆ ಈರು ಎನಡ ಆ ನಾರಾಯಣನ ಅವತ್ರ ಈಶ್ವರನ ಬ್ರಹ್ಮನ ತುಯರ್ಲ ಯಾವ ಆಂಡ ಅವು ಎನಡ ದೈವತ್ವ ಉಂಡು ಒಂದು ಲೆಕ್ಕನೆ ಅತ್ತು ಈರಡ ಆ ಭಾವನೆ ಉಂಡು ಗಣಪನಿಗೆ ಆಧಾರ ಎನ್ನ ಭಾವುಕತನು ಕಂಚ ತೋಜು ಅಂದತ್ತೆ. ಕಲ್ಲಿನ ಕಲ್ಲಿಂದೇ ತೆರಿನಾಯಕ ಕಲ್ಲೇ ಅತ್ತೆ ಸ್ವಾಮಿ. ಕಲ್ಲಿನ ದೇವರೆಂದು ಪೂಜೆ ಮಲ್ತನಾಯಕ ಕಲ್ಲುಡೇ ದೇವರೆಂದು ತುಯರ ಸಾಧ್ಯ ಉಂಡು. ಅಪಗ ಈರ್ನ ಯೋಗ್ಯತೆಡು ಎರಡ ದೇವತ್ವನು ತೂಪನಂಚಿನ ಮನಸ್ಸು ಈರೆಗೆ ಉಂಡುಂಡ ಯಾನು ನರಮಾನ್ಯ ಧರ್ಮ ಪ್ರಕಾರ ಇಡೆಗೆ ವಿದ್ಯೆ ಕಲ್ತರೆ ಬಾಯಿದೆ. ಈ ವಸ್ತುಸ್ಥಿತಿಗೆ ಸರಿಯಾದ ನಮ್ಮ ವ್ಯವಹಾರ ಮಲ್ಪೊಡುಂದಾಂಡ ಯಾನು ಕಲ್ತನ ಶಿಷ್ಯೇ ಈರು ಗುರು, ಈ ಗುರು ದಕ್ಷಿಣ ಈರು ಸ್ವೀಕಾರ ಮಲ್ಪೊಡು ಸ್ವಾಮಿ. ಕಣ್ಣು ನೀರಿನ ಸೀರ ಸೆರಗಂಡ ಕೊಚ್ಚಿ ಕಣ್ಣು ನೀರಿನ ಸೀರ ಸೆರಂಗಿಡು ಒಚ್ಚಿದು ತನ್ನ ಕಂಡ್ಯನ್ನಡ ಪಗ ಎನ್ನ ಬಲದ ಪದ ಮಲ್ಪರ ತೆರಿಪಾಣ ಎನ್ನ ಬಲದ ಪದ ಮಲ್ಪರ ತೆರಿಪಾಂಡ ಅಣ್ಣೆ ಮೆಗ್ಗಲ ಪಂಡಲ್ ಕಣ್ಣು ನೀರಿನ ಸೀರದರಂಗಿಡು ಬೊಚ್ಚುದು ಸ್ವಾಮಿ. ಎಂಚಿನ ಬಲರಾಮಕೃಷ್ಣರನ್ನು ಏರು ಮುಂತು ಕಡಪಡ್ದು ಕೊರ್ಪರೆ ಅಂದು ಆಕಲು ಪೋಪನ ಪೊರ್ತುಗು ಗುರು ಕಾಣಿಕೆ ದಾದ ಕೊರಡು ಒಂದು ಕೇಳನ್ನುಲ್ಲೇರು ಅಂದು. ಅಂಡ ನಿಜವಾದಂಡ ಯಾನು ಈತು ಪೊರ್ತು ಮುಟ್ಟಲ ಬಲರಾಮಕೃಷ್ಣರ ಮೂಲು ಈ ವಿದ್ಯಾ ಮಂದಿರಡು ಪೊರ್ಲು ಡಿಪ್ಪನೇನು ತೂದು ಒಂಜಿ ಚೂರು ಬೇಸರನ್ನು ಕಳೆಯೋದಿತ್ತೆ. ಅಂಡ ಇನಿ ಅಕಲು ಪೋಪಿರ ನಾನೇ ಇಂಗ್ ಬೊಕ್ಕಲ ಬೇಸರ ಆಪುಂಡು. ಎನ್ನ ಮನಸ್ಸಿಗೆ ಎತ್ತು ಬೇನೆ ಆಪುಂಡು ಗೊತ್ತುಂಡ ಇರೆಗ್ಲಾ ಬೇಸರ ಆಪುಂಡೆ. ಅಣ್ಣ ಯಾನ ದಾಯಿಗೆ ಬೇಜಾರ್ ಮಲ್ತಂದುಲ್ಲೆ ಗೊತ್ತುಂಡೆ. ಪುತ್ರ ಶೋಕ ಪನ್ಪುನವು ನಿರಂತರ ನಮ್ಮ ಬಾಲೆ ನಮ್ಮ ಬಾಲ್ಯದ ಕತೆನ ಎನ್ನಿನಗ ಎಂಕ್ ನಿಜವಾದ ರಾತ್ರಿ ಪಗೆಲ್ ಜೆತ್ತನ ನಿದ್ರೆ ವರ್ಪುಜಿ ಬಡಗು ದಾಲ ನುಪ್ಪು ಸಮೇತ ಬೊಡ್ಚಿನ್ ತೋಜಿನ್ ದಾನೆ ಮಲ್ಪುನು ಆಯನ ಜೀವನ ಯೋಗ ನಂಕ ದಾಂತೆ ಪೋಂಡು ಸ್ವಾಮಿ ಈ ಪೊರ್ತುಗೊಂಜಿ ಪಾತ್ರೆ ಎರಡ ಪನೊಡೆ ಬೇತೆ ದಾಲತ್ತು ದಾನೆ ಆ ಬಲರಾಮಕೃಷ್ಣರು ಏರು ದಾನೆ ಪನ್ಪುನೆ ನೀರು ಎಂಕ್ ಪೊರ್ಲುಡು ಪಂಡ ತೋಜಾದರು ಅಕುಲು ಈ ಒಂಜಿ ಶಕ್ತಿ ಪಂಡದ ತೆರಿಪಾದರು ಆ ಶಕ್ತಿ ಲಡಲೆ ನಮ್ಮ ಬಾಲ್ಯದ ಪತ್ಯ ಮಲ್ಪುನಂಚಿನ ಒಂಜಿ ವಿಷಯ ನೀರು ಪಂಡದ ಕೊರಿಯಾಡ ಅಕಲ್ದ ಎಂಚ ಪನ್ಪುಣಿಯ ದಾನೆ ಬರಲಿ ಗುರುವಾಟ ಬಲ್ಲೆ ಬೇಜಾರ ಮಲ್ತೊಂದುಲ್ಲಾರು ಈರ್ನ ಬಾಲೆ ತೋಜಿ ಆ ಬಾಲೆದ ಪತ್ಯಾವಡು ಪಣತ್ ನಿಕ್ಲಿ ಎನ್ನೊಂದುಲಾರತ್ತೆ ಬೇಜಾರ್ ಪನ್ಪುನ ಮುಸುಕುನ್ ನಿಕ್ಲಿ ದೆಪ್ಪುಲೆ ಆಜಿ ಗಳಿಗೆಡ ಆ ಬಾಲೆ ಯಾನ್ ಕೊಣತ್ ಕೊರ್ಪೆ ಕೊಣತ್ ಕೊರ್ಜನ್ನ ದೇವರ್ನ ಆಜೆ ಉಂಡಮ್ಮ ಆ ದೇವರ್ನ ಆಜೆ ಉಂಡು ತನ್ನ ಬಂಜಿಡಿದು ಬತ್ತನ ಬಾಲೆಡ್ದು ಮಲ್ಲ ಬದುಕಿಯ ಬೇತೆ ಇಜ್ಜಮ್ಮ ಆ ಬಾಲಿನ ಕಲೆ ಉಣ್ಣಂಚಿನಾರು ಪಣಪು ನೀನು ಎಂಕ್ಲು ದುಂಬೆ ತೆರಿದ ಆಂಡ ಈ ವಿಷಯನು ಈರಡ ಬೊಕ್ಕ ಎಂಕ್ಲು ಪ್ರಶ್ನೆ ಬಾಡ್ದಿಗಿ ಈರ್ನ ಜೋಕ್ಲ ವಿಷಯ ಎದುರು ಪಾತೆರಂಡ ಈರೆಗೆ ಬೊಕ್ಕಲಾತ ಕಣನೀರಿಗೆ ತಾದಿ ಆಪುಂಡು ಬಡದು ಎಂಕ್ಲು ಸಮಾಧಾನದ ಬೇತೆ ತಾದಿಲೇ ಪಾತೆರೊಂದಿತ್ತ ಇನಿ ಈರ್ನ ಮನಸ್ಸದ ಬೇಣೆಯತ್ತಿಂದ ಅರ್ಥಾಂಡ್ ದುಃಖ ಮಲ್ಪಡೆಮ್ಮ ದುಃಖ ಮಲ್ಪಡೆ ಈರ್ನ ಮಗೆ ಓಲಿತ್ತನ್ಲ ಆಯನು ಬದುಕಾದು ಕೊಣತದು ಈರೆಗೆ ಕಾಣಿಕೆ ಎಂಕುಲು ಕೊರುವ ನೆಕ್ ಅಡ್ಡಿ ಮಲ್ಪೋಡು ಕೃಷ್ಣ ಬಲರಾಮರೇನು ಉಂಟಾವಡು ಆ ಕೆಲಸ ಮಲ್ಪರೆ ಬುಡಾಯ ಪಣಪನ ಮನಸ್ಸುಡು ಆ ಚರ್ಮ ತುತ್ತುನಂಚಿನ ಈಶ್ವರ ದೇವರೇ ಅಡ್ಡಿ ಬರಡು ಅವತ್ತಿನ ಶಾರದನ ಕಂಡನಿ ಆಯನ ಬ್ರಹ್ಮದೇವರೇ ತಡೆಪಾಡು ದೇವತೆಲೇ ಬರಡು ಆಕಲೇನು ಲೆಕ್ಕೋಗುದೆತ್ತನಂದೆ ಈ ಗುರುನ ಅನುಗ್ರಹಡು ಈರ್ನ ಆಶೀರ್ವಾದ ಇದ್ದರೆ ಖಂಡಿತ ಕೊಣತು ಕೊರುವಮ್ಮ ಕೊರ್ಲೆ ಅಪ್ಪ ಆತ್ಮ ಅಲ್ಪ್ಲೆ ಮಗ ಆತ್ಮ ಅಲ್ಪ್ಲೆ ಬಲರಾಮಕೃಷ್ಣರೇ ಎಂಕ್ ಗುರುದಕ್ಷಿಣಕ್ಕೆ ಏನಾರ ಸಂಕೋಚ ಆನಂದಾಂಡಲ ಏನ ಬುಡದಿ ಪಂಡಿನ ಪಾತೆರುನು ಕೆಂಡುದು ಎಂಕಲ್ನ ಕರಿದು ಪೋಯಿನ ಬಾಲೆನು ಅಮಾವಾಸ್ಯದ ತೀರ್ಥಮಿಯರೆ ಪೋದು ಕಡಲು ಬಾಲಾಯಿನ ಬಾಲೆನು ಪಿರಗನತ್ತು ಕೊರಪೆ ಎಂದು ಪಂಡದು ಪಿದಾಡುವರು ದೈವಾಂಶ ಸಂಭೂತಿರ ನಂಚಿತ್ನ ನಿಖಿಲೆಗ ಧೈರ್ಯ ಉಂಡು ಸಾಧ್ಯತೆ ಉಂಡುಂದಲಾ ತೋಜುಂಡು ಲೋಕದ ದೇವೇರ್ ನಿಖಿಲ್ನ ರಕ್ಷಣೆ ಮಲ್ಪಾಡು ಪೋದು ಬನ್ನಿ ಸಂತೋಷ. ವರುಣ ದೇವನ ನೆನೆತ ಬಲರಾಮ ಕೃಷ್ಣರು ವರುಣ ದೇವನ ನೆನೆತು ಬಲರಾಮ ಕೃಷ್ಣರು ಕರುಣಡಿ ತೆರಿಪಾಲ ಗುರು ಮಗಕ ಬತ್ತು ದಿನ ಮರಣ ಗುರು ಮಗಕ್ಕೆ ಬತ್ತು ದಿನ ಮರಣನ ಉಲ್ಲಿನ ಅಣ್ಣ ಗುರುಕುಲ ಅಪ್ಪಣೆಯನ್ನು ಪಡೆದು ನಮ್ಮ ಈ ಕಡಲ್ದ ಬರಿಕ ಬೈದ ನೀ ತೀರ್ಥಮೀರ ಪೋಯಿನ ಎಂಕ್ಲೆ ಮಗೆ ನೀರಿಗೆ ಬೂರ್ದು ತೈದೆ ಎಂದು ಪಣಪನ ಅಭಿಪ್ರಾಯನು ಗುರುಕುಲ ಪಣ್ತೇರಿ ಸತ್ಯ. ಅಪಗ ಅವು ಈ ನೀರ್ದ ಅಧಿಕಾರಿ ಪುನಿ ವರುಣಡ ನಮ್ಮ ವರುಣನ ಇಂದ್ರನ ಅಗ್ನಿನ ಪೂಜೆ ಮಲ್ಪನಂಚಿನ ವರ್ಗೋಡು ನರಮಾನ್ಯ ಜಾತಿದು ಪುಟ್ಟದ ಐಡ್ದಾದು ಆಡನ ಈ ಸರ್ವ ವಿಷಯ ನಂಗೆ ಪಿನಿಯರ ಸಾಧ್ಯ ಉಂಡು. ಈ ಕಡಲ್ದ ಬರಿಟ್ಟು ನಮ್ಮ ಇರುವೆರ್ಲ ಉಂತುದು ಆ ವರುಣನ ಕೈ ಮುಗಿದು ಪ್ರಾರ್ಥನೆ ಮಲ್ಪುಗ. ಓ ರತ್ನಾಕರ, ನಿನ್ನ ಈ ಜಾಗೆಡು ಬರ್ತದೆ ಎಂಕಲ್ನ ಗುರುಕುಲ್ನ ಮಗೆ ಬೂರ್ದೆ ಆಯನ ಪ್ರಾಣಪೋತಿನ ಬಣಪನ ವರ್ತಮಾನ ಎಂಕಲು ತೆರಿದು ಬೈದ ಆಂಡ ಆಯನ ರಕ್ಷಣೆ ಮಲ್ಪನವು ಅವತ್ತಿನ ಓಲುಳ್ಳೇಂದು ಮಣಪನ ಆ ವಿಷಯನು ತೆರಿಪುನಂಚಿನ ಶಕ್ತಿ ನೀನು ಎತ್ತಿ ನಡೆದು ಎಂಕ್ಲೆ ಎದುರು ಬರ್ತದೆ, ಎಂಕ್ಲೆ ಕಣ್ಣಿಗೆ ತೋಜಿದು, ಎಂಕ್ಲೆಗೆ ಅಭಯ ಕೊರಡು, ಆ ಗುರು ಮಗನ ಎಂಕ್ಲೆ ಕಣ್ಣೆದುರು ಕೊಣತು ಕೊರಡು ಒಂದು ನಿನ್ನಡ ನಟೋಣುವ ಓಲುಳ್ಳೇ ಪಣು ಗರ್ವ ತೋಜ. ವನಯ ಪಂಜಿ ರತ್ನನ ಪಂದು ನೀರ ದೇವದ ತಾನೆ ಹಂಕಾರ ಏರುಂಡು ವರನ ತೋಜಾಯ ಜಡ ಒಯ್ಪೆ ನಿಮಿತ್ತ ನೀರು ರಾಜಿನ ಬಚ್ಚಾದೆ. ಅಣ್ಣ ನಮ್ಮ ಕೈ ಜೋಡಿಸೋದು ತರತಗ್ಗದು ಭಕ್ತಿಡು ಈ ರೀತಿಯ ಪ್ರಾರ್ಥನೆ ಮಲ್ಪನಗಲ ನಮ್ಮ ಕಣ್ಣಿಗೆ ತೋಜಂದೆ ಪೊಡನಾಂಡ ಆಯಗೊಂಜಿ ಗರ್ವ ಅಂದಿ ಈ ನೀರಿಗೆ ಮಾತ್ರ ಯಜಮಾನಿ ಆನು ಈ ಆನು ದೇವತೆ ಅಪಗ ಮುಕ್ಕಳು ಸಾಮಾನ್ಯರು ಭೂಲೋಕದಲ್ಲಿ ಅಕಲು ಬಡಪನ ಒಂಜಿ ಅಭಿಪ್ರಾಯಡು ಗರ್ವಡುಲ್ಲೇ ಬಣಪನಿಗೆ ಅನುಮಾನಜ್ಜಿ ಅಂದಿ ಅಪಗ ನಮ್ಮ ಯೋಗ್ಯತೆದಾದ ನಮ್ಮ ವೈಕ್ ಬಡದ ಬೈದ ವಾದ ದೇನು ದೀವೊಂದ ಬಣಪನಿ ನಾಯಕ ತೆರಿಪಾವುಡು ಅಂದಿ ನಾ ಎನ್ನ ಈ ಬೆರಟು ಕಟ್ಟನಂಚಿನ ಮೂಡಿಗೆಡಿತ್ತಿನ ಪಗರಿನ ದೆತ್ತದು ಈ ಬಿಲ್ಲುಗೆ ಜೋಡಿಸಾದು ಈ ನೀರಿಗೆ ಪ್ರಯೋಗ ಮಲ್ತದು ನೀರಿನ ಸಂಪೂರ್ಣ ಆಜಾದು ఆయన ಒಯ್ತದಕ್ಕೇನೋಡು ವರುಣ ನಾ ನಿಕ್ ಸುಕ್ಕಟ್ಟು ಉಪ್ಪೋಡು ಒಂದು ಮಣಪನ ಅಭಿಪ್ರಾಯ ತಿಂದಾಂಡ ಎನ್ನ ಪ್ರಶ್ನೆಗೆ ಉತ್ತರ ಕೊರು ಕಣ್ಣಿಗೆ ತೋಜಿ ಇದಿಂದಾಂಡ ನೀರಿನೇ ಆಜಾವ. ಕರುಣೆ ದೀದನನ್ನು ಕಾಪಡು ಸ್ವಾಮಿ ದಯದೀರು ಕರುಣೆ ದೀದು ಏನನು ಕಾಪಡು ದಯದೀದು ಇರು ತೆರಿಪಾವೆ ಸತ್ಯ ಸಂಗತಿನ ಕೆರಿಯ ಬಾಲನ ಪಂಚಜನೆ ಬೆರಣ ಪಗದೀರು ಕೆರಿಯ ಬಾಲನ ಪಂಚಜನೆ ಬೆರಣ ಪಗದೀರು ತೆರಿಲೆ ಕಡಲದ ಕುದುರುಡುಲ್ಲ ಕರುಣದೀದು ಎನ್ನನು ಕಾಪಡುವ ಸ್ವಾಮಿ ವರುಣ ಈರೆಗಲ ಕೋಪನೆ ಸ್ವಾಮಿ ಬರ್ಪುನಂಚಿನ ತಾದಿ ತೋಜ್ ಕರಿಯತ್ತಾಯಿ ಪೇರು ಕೊರ್ಪುನಂಚಿನ ಅಪ್ಪೆನೇ ಬಾಲೆಗೆ ಹಾಕಣ ನಾಂಡ ಊರುಡು ರಕ್ಷಣೆ ಮಲ್ಪಕ್ಲಿ ಎರುಳ್ಳೇರು ಪನ್ಲಿ. ಓಹೋ ಎನ್ನ ತರೆಕ್ ದಾದನೋ ಬೇತೆ ಆಲೋಚನೆ ಪೋದಿತ್ತದೆ ದೇವೇರನ ಬಗ್ಗೆ ಎನ್ನೆಂದೆ ದೇವೇರನನ್ನು ಲೆತ್ತೊಂದುಲ್ಲೇರು ಮಂಟನೇನು ಮದತ್ತದೆ ಅಹಂಕಾರಡು ಮೆರೆಯೊಂದುಲ್ಲೆ ಮಂಟನೆ ತೀರ್ಮಾನ ಗೆತ್ತೊಂಡರೆ ಎನ್ನ ನಾಶುಗೆ ಈರು ಮನಸ್ಸು ಮಲ್ತಾರ. ಅಯ್ಯ ಈರತ್ತಂದು ಈ ಪ್ರಪಂಚದ ವ್ಯಾಖ್ಯದಕ್ಲಿ ಏರುಳ್ಳೇರು ಪನ್ಲಿ ಲೋಕನೇ ವರಿಪುಣಂಚಿನ ದೇವೇರಾಯನಂಚಿನ ಈರೇ ಮುನಿದುಂತಿಯಾರ ನಾಂಡ ಎಂಕ್ಲೇನ್ ರಕ್ಷಣೆ ಮಲ್ಪನಕ್ಲಿ ಏರುಳ್ಳೇರು ಕಡಲ್ದ ರಾತಿ ಅಂದಿಯಾನು ಇಂಕಿ ಈ ಬೇಲೆ ಕೊನ್ನಂಚಿನ ದೇವೇರು ಈ ಬಣ್ಣಗ ಬರಂದ್ರ ಎನ್ನ ತಪ್ಪು ಎನ್ನ ಅಪರಾಧಗೂ ಕ್ಷಮೆ ಕೊರಡು ದುಂಬತ್ತು ಕೇಣುಣ್ವೆ ಎನ್ನದು ದಾದಾವಡ ಸೇವೆ ಸೇವೆ ದಾದಂದು ತೆರಿಪಾಣ ನಾಂಡ ಯಾನು ಮಲ್ತು ಕೊರ್ಪೆ ಕಾರಡು ತೋಜಾಯನಂಚಿನ ಬೇಲೆನೆ ತರೆಡು ತುಂಬುದು ಈರ್ನ ಸೇವೆಕಾಯನಂಚಿನ ಈ ವರುಣ ಯಾನು ಮಲ್ತು ಕೊರ್ಪೆ ದಾದೆ ಎಂಕ್ಲನ ಗುರು ಸಾಂದೀಪ್ಯರ್ನ ಮಗೆ ಈ ಕಡಲ್ಗು ಬೂರ್ದು ತೈದಿಗೆ ಆಯನ ಎಂಕ್ಲು ಕೊಣತು ಕೊರ್ಪ ಮಣ್ಣದು ಭಾಷೆ ಕೊರದು ಬೈದ ಆಯನ ನಾಡ್ದು ಈತ ಈ ನಿನ್ನ ಸೇವೆನ ಎಂಕ್ಲಿಗೆ ಸಂದ ಒಡುವುದು ನಡಕೆ ಕೃಷ್ಣ ದೇವರೇ ಈರಿನ ಆಸೆಯನ್ನು ನಡಪೋಡ ಉಂಟು ಎನ್ನ ಉದ್ದೇಶ ಅಲ್ಲ ಲೋಕಡು ಅಧರ್ಮ ಏತ ನಡಪಡು ಅವಿನ ಖಂಡನೆ ಮಲ್ತಂದು ಬೋಪನಾರಿ ಈರು ಧರ್ಮನು ಒರಿಪೇರ ಬೋಡದೆ ಭೂಲೋಕಡು ಜನ್ಮ ತಾಳ್ದಾರಿ ಈರ್ನ ಬಗ್ಗೆ ಮಾತೆರೆಗಳ ಪಂಡೊಂಡ್ರೆ ಸಾಧ್ಯಜ್ಜಿ ಆಂಡ ಏರ್ ಅನ್ಯಾಯ ಮಲ್ತಿದೆ ಓಲುಳ್ಳೆ ಪಂಡ ಸತ್ಯ ಸಂಗತಿ ಎಂಗುತ್ತುಂಡು ಕಡಲ್ದ ಕುದುರುಡು ದೆಂಗದು ಈರ್ನ ಗುರುಪುತ್ರನ ದೆಂಗಾತೀದನಂಚಿನ ಪಾಂಚಜನ್ನಿ ಎನ್ನ ಆಶ್ರಯಡೆ ಉಳ್ಳಿ ಆಂಡ ಸತ್ಯ ಸಂಗತಿ ನಿಂಗೆ ಪಣೇರೆ ತೀರಂದೆ ಯಾನ್ ಇತ್ತಿನಟ್ಟಿತ್ತೆ ಆಯನ ಅಹಂಕಾರಡು ಆಯನ ರಟ್ಟೆಡಿತ್ತಿನಂಚಿನ ಶಕ್ತಿ ತೋಜಾರಿ ಎನ್ನ ಬತ್ತೆಂದಂಡ ಆಯನ ಪ್ರತಿಭಟನೆ ಮಲ್ಪೇರೆ ತೀರುಜೀವನ ಉದ್ದೇಶಡು ಈ ತಿರಟ ಮಣಿಪಂದೆ ಬತ್ತೆ ಆಯನ ಕಿರ್ದ ಆ ಬಾಲಿನ ಉದ್ಧಾರ ಮಲ್ಪರ್ನಾಂಡ ಇಂಕ್ಲಿಗೆ ಮಾತೆರೆಗಳ ಸಂತೋಷದ ಸುದ್ದಿ ಸ್ವಾಮಿ ಕಡಲ್ದ ಕುದುರುಡು ಪಾಂಚಜನ್ಯ ದೆಂಗದುಕುಲ್ಲದೆ ಆಯನ ಬಗ್ಗೆ ಆಲೋಚನೆ ಮಲ್ತೀನಿ. ಅಣ್ಣ ಸಮುದ್ರ ರಾಜ್ಯದ ವಿಷಯ ತೆರೀನಿ ಪಂಚಜನನ ಆ ದ್ವೀಪಡು ಉಲ್ಲೇ ಪಡಪನ ಈ ವರ್ತಮಾನ ತೆರಿಬೇಕು ನನ್ನ ಅರ್ಧಗಳಿಗೆ ಹಾಳು ಮಲ್ಪರೆ ಬಲ್ಲಿ ಪೋಯಿ ಅಡೆಗೆ. ಕಡಲ ಕುದುರುಡ ಗುರುಜಿ ತಡಿಗೆಲ ಪಂಚಜನ ಕಡಲ ಕುದುರುಡ ಗುರುಜಿ ತಡಿಗೆಲ ಪಂಚಜನ ನಡಗೆ ತಾರಗೆ ಬತ್ತ ಬಂಡ ಕಡಲ ಎನ್ನ ಸುದ್ದಿ ಕೇಂದ್ರ ಸರಿ ಚಳಿ ಪತ್ತಿನಾಯಲಕ್ಕ ಗಡ ಗಡ ಗಡನೆ ನಡ್ಕೊಂದುಲ್ಲೇರು. ಇದಕ್ಕೆ ಕಾರಣ ನಮ್ಮ ಬಿರ್ಸಾದಿಗೆ ಈ ಕಡಲಿಗೆ ತೀರ್ಥಮೀಯರೆಂದು ಬತ್ತಿನ ನರಮಾಣ್ಯನ ಕಾರಣ ಬತ್ತನವಾಯ್ತದೆ ಬಂಜರ ನೆತ್ತೆರು ಬರ್ದು ಕೋಳೈನಾಥ ಮಾಸದಿಂದದು ಪುಳೆಯಿನ ಶರೀರ ಒಂದು ಅಂಚಾದೆ ಕಡಲ ನಡುದ ಪಂಚಜನೆ ಇಂಚ ಪ್ರತಿಯೊರಿಯನ ನಾಲ ಇಡ್ಲಾಯಿನಿ ಪಲ್ಪ ಒಂದುಲ್ಲೆ ಸರಿ ಸರಿ ಏಪಲ ಬೆಲೆ ಕೊನೆ ಇನಿ ಎಂಕಲ್ನ ಕೊನೆ ಪೂರ ಕೂಟ ಬಾಡ್ದು ಸಭೆ ಸೇರ್ಪದೆ ಎರ್ಗೆವು அரசுல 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 ಯಾನು ಅಂದು ಭಾರಿ ಸೇಂಕು ಅಂದು ಬತ್ತೆ ಹೊಸತು ಸುದ್ದಿ ಅತ್ತಿ ನಮ್ಮ ಕಡಲು ಕಡತ್ತದು ಬತ್ತೆರತ್ತೆ ಕಡಲು ಕಡತದ ಬತ್ತೆ ದಾದಂಬೆ ಏತ್ ಜನ ಉಳ್ಳೇರು ಮಿಯರೆ ಬತ್ತನಕಲ ದಾನ್ನ ಮಿಯರೆ ಬತ್ತನ ಅತ್ತು ನಮ್ಮಡೆಗೆ ಬಿನ್ನೇರು ಬತ್ತನಿ ಬಿನ್ನೇರ ಏನಂಬೆ ರಡ್ಡಿ ಜೋಕುಲು ಜೋಕುಲು ರಡ್ಡಿಯಲ್ಲಿ ಜೋಕುಲು ಅಂದಂಬೆ ಓ ದಾಲ ನಿನ್ನ ಇಲ್ಲಡೆ ಮಿನಿ ಬತ್ತಿನ ಬಿನ್ನೇರ ಅತ್ತು ಇರೆನಡೆಗೆ ಎನ್ನಡೆ ಪಂಡ್ಯರಕುಲು ಎನ್ನಡೆ ಬತ್ತಿನ ದಾದ ಸಂಬಂಧ ರಾಮೆಲ ಕೃಷ್ಣೆಲ ಅಂಡೇರು ರಾಮೆಲ ಕೃಷ್ಣೆಲ ಅಂದ್ರೆ ಓ ಯಾಂಕ್ ತೆರಿದಿರಕ್ಕ ಎನ್ನ ಸಂಬಂಧೋಡು ರಾಮಕೃಷ್ಣ ಎಂದು ಪದಾರ್ಥಗಳು ಇಜ್ಜರೆ ಇಜ್ಜರೆ ಸಂಬಂಧೋಡತ್ತು ಈರಡ ಪಾತೆರ್ರ ಬತ್ತನಿ ಪಾತೆರ್ರ ಏನಡ ಈರ ಆನಿ ಆ ಬಾಳೆನಂಜೆನ್ ಕೆರ್ಜಾರ ಏಪ ಅಬೆ ಆನಿ ಆ ಆ ಆ ಆ ಆ ಬಾಳೆನು ಇರು ಕೊರಡಿಗೆ ಹಾಕ್ಲೇಗು ಬಾಳೆನು ಕೊರಡಿಗೆ ಅಪಗಂಡ ಸಂಬಂಧೋಡು ಬತ್ತನತ್ತು ಎಡ್ಡೆಪ್ಪುಡು ಬತ್ತನತ್ತು ಪಗೆ ಕಟ್ಟೊಂದು ಪಗೆ ಕಟ್ಟೊಂದು ಗೋಪ ಸುದ್ದಿ ಕೇಳದು ಎನ್ನ ಎದುರುಡ ಬಗೆ ಕಟ್ಟೊಂದು ವರಿ ಬರ್ಪೆನ್ನಾಂಡ ಆಗ ಬೋಕಾಲ ಆಗ ಬೋಪಿ ಕಾಲೋನಿ ಆಗ ಪಿತ್ತನೆತ್ತಿಗೆ ಏರ್ದನ ಖಂಡಿತ ಒಂದು ನಾನು ಕೊಂಚ ಪೊರ್ತು ಅಂದು ನರಮಾನ್ಯ ಮಾಸ ದಿಕ್ಕಂದ ಕೆಲವು ದಿನ ಆಂಡು ನರಮಾನ್ಯ ಮಾಸ ನೆತ್ತೆರು ಬರಂದೆ ಪಾಕ ಕಾಲ ಕರಿದುಕೊಂಡು ಅಂದು ಮಕ್ಕಳನ್ನು ಪೂರ ಇನ್ನು ಕೂಟ ಬಾಡು ಭಾರಿ ಮಲ್ಲ ಒಂಜಿ ಒಣಸುದ ಕೂಟ ಇನಿ ನಡಪಡು ಆವು ಬುದ್ಧಿ ಎಲ್ಲಿಯ ಜೋಕುಲಯ ಅಂದು ಭಾರಿ ಪೊರ್ಲುಪ್ಪು ಮಾಸಾಲ ಲತ್ತು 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 ಮಾಸ ಎಡ್ಡೆ ಒಂಜಿ ಇನಿ ಒಣಸ ಹೊಡಿಯ ಐಕ ಬೋಡಾದು ಆ ಜೋಕುಳ ನಾಮ ಉಳ ತುಂಡು ಬರ್ತದೆ ಓಡ ಆಯ್ನ ಅಡಿಗೆ ಅಮಲ್ಪಡು ಇತ್ತೇನೆ ಇತ್ತೇನೆ ಬಾಪಾಗ್ಲೇನ ತೂಪೆ ಓಡು ಅಂಚಿನಲ್ಪ ತಿಗಲ ಮರತ್ತದೆ ಬಾನಯ ಬಾರಿ ಬಾರಿ ಮಲ್ಲ ಅಂಕೊಡು ಏನಾನ ತೂಪನ ಅಂಚಿನ ಬೀರು ಎದೆ ಧೈರ್ಯಲ ನಿಕ್ಕುಂಡ ಅಂದಯ ಕೇಂಡೇನು ರಾಮಕೃಷ್ಣ ಅಡ್ಡು ಜೋಕುಲು ವೈದ್ಯರಿಗೆ ಎಂಕುಲೆ ನಿಕುಲೆ ನಾವು ಓ ಜೋಕುಲ ನಿಕುಲೆಗೆ ಬತ್ತನ ಕಾಲನೆ ಮಗ ಈಜೆ ಬರ್ಪನ ಕಾಲ ಇನಿಯೇ ಬತ್ತನೆಟ್ಟು ಬತ್ತನಿ ಇಂದಾ ಎನ್ನ ಸಂಗತಿ ಗೊತ್ತಿಜ್ಜಿ ನಿಕ್ಕು ನಿನ್ನ ಲೆಕ್ಕಂತ ಏತ ಜೋಕುಲನು ಕೂಲಿಗೆ ಕೂಲಿಗೆ ಮುಟ್ಟಂದ ನಿಂಗೆ ಮಾಡ್ಯಾರು ಅಂಚಾಯ ಹೇಳಿದ ನಿಕ್ಲು ದಾನ ಬತ್ತಾರೆ ದಾಯ ಬತ್ತಾರೆ ಈತನ ಪಂಡದು ನಿಕ್ಲ ನಿತ್ತ ಮಾಸ ಬೇರೆ ತಯಾರು ಮಾಡ್ತಾನೆ ಕೊಲ್ಲಗಾರೆ ಗುರುಕುಲ್ನ ಮಗಡೆ ದೆಂಗಾದಿತ್ತ ಆಯನ್ ಕೆರ್ತವನ ವಿಚಾರಣೆ ತೆರಿದ ಎಂಕ್ಲ ಎಂಕ್ಲ ಗುರುಕುಲ್ನ ಮಗನ್ ಕೆರ್ನಂಚಿನ ಈ ಗಟ್ಟಾಗಬಹುದು ಎರುವ ಆವಯತ್ತ ಕಡಲಿಗೆ ಬೋದು ಮೀನಾವಯತ್ತ ಆಕಾಶಕ್ಕೆ ಬೋದು ರಾಪನ ಪಕ್ಯಾವಯತ್ತ ಇಂದ ನಂದ ಗೋಕುಲದ ಮಗೆಯಾನು ಅರಸನ ಮಗೆ ನೀನಾನ್ ಕೆರ್ರ ಬೋಡದ್ ಯಾನ್ ಬೈದಿನಿ ನೀನ ಎಂಕ್ಲು ವರ್ತಮಾನ ಕೇಳುದು ಈಡೆಗೆ ವೈದನಿ ನಿನ್ನ ಗುರ್ತು ಎಂಕ್ಲೆಗೆ ಇದ್ದಾವೆ ಅಪಗ ತುಯಿ ಬೆಟ್ಟಿಗೆ ನಿನ್ನ ಗುಣದಾದ ಈ ಮಲ್ತನ ಕೆಲಸದಾದ ಅಂದ ಈಯೇ ಪಂಡ ಕೂಲಿ ಮುಟ್ಟಂದ ಕೆಲವು ಜೋಕ್ಲಿನ ನಿಂಗದೆ ಆ ದುಂಬು ನಿಂಗಿನ ಜೋಕ್ಲಿನ ಕಕ್ಕ ಇರಬೇಡದೆ ಈಡೆಗೆ ಎಂಕ್ಲು ಬೈದ ಅಂದ ರಾಮಕೃಷ್ಣರ ಬಂಡ ಎಂಕ್ಲಿ ನಾ ಎಂಕ್ಲ ಗುರು ಸಾಂದೀಪ್ಯರ್ನ ಮಗೆ ಈ ಕಡಲ್ಗೆ ತೀರ್ಥಮೀಯರ ಬತ್ತನವರು ಈ ಆಯನ ನಿಂಗದನಲ್ಲ ಅಂದಿಗೆ ಇಂದೇನೆ ಎಂಕ್ಲು ಯಥಾರ್ಥ ತೆರೆದು ನಿಕ್ಲಾಡ ಕೇಳಂಚಿನ ಆ ಯೋಗ್ಯತೆ ಏರ್ವೇಗ್ಲ ಇದ್ದಾದ ನಡೆದಾದು ಇರಿಮುಟ್ಟ ನಿನ್ನ ಎದುರು ಬರ್ಪಣಕ್ಲು ಇದ್ದಾಡು ಆ ಕೇಳಂಚಿನ ಹಕ್ಕುಪ್ಪುನಿ ಎಂಕಂದು ತೆರಿಲ ಆ ಬಾಲೆನ ಕೊರ್ದು ಯಾನು ಮಲ್ತನ ತಪ್ಪಾನಂದು ಎಂಕ್ಲ ಕಾರ್ಗ ಅಡ್ಡ ಬುರಿಯ ಬದುಕ್ಯ ಇದನ್ನ ಕೇಳುವ ಕೃಷ್ಣ ದಾನ ಏನೋ ಬೋಡಿ ಪೈರ ತೂಪನ ದಾದಂದ ಆಲೋಚನೆ ಬಂತ ದಾನೆ ಮರ್ಯಾದಿನ ಮುಂತು ಪೋಪನ ಕಾರಣ ಬರ್ತದೆ ನಾಲ್ಕು ಹಾಕೊಳ್ಳ ಜಯ ಜಯ ಕರುಣಿದ ಕಡಲಂದು ಜಯ ಜಯ ಕರುಣಿದ கடலந்து திரியனே தர்த்து தர கிருஷ்ணாவதாரனு கொருளை மோக்ஷனு கொருளை மோக்ஷனு ஒரித்து காப்புலே ஒரித்துது காப்புலே புதரு லோ கொடுல எருத மித்திடு பர்பினாயட எருத மித்திடு பர்பினாயட பிறத தோனி பாலனுலா பிறத தோனி ಬಾಲನಲ್ಲ ಎರುತ ಮೇಜಡು ಬರ್ಪಿನಾಯಡ ಪಿರದೆ ಧೋನಿ ಬಾಲನಲ್ಲ ಬೆರಿದ ಮುಳ್ಳುಡೆ ಪಾಂಚಜನ್ಯೋನು ಮಲ್ತು ಕಾಪುಲೆ ಬೆರಿದ ಮುಳ್ಳುಡೆ ಪಾಂಚಜನ್ಯೋನು ಮರ್ದ ಕಾಬುಲ ಕರುಣಿದ ಕಡಲಂದು ತೆರಿಯನೆ ದೇರ್ತಿದರೆ ಕೃಷ್ಣಾವತಾರನು ಕೊರುಳೆ ಮೋಕ್ಯುನು ಮೋಕನು ஒரித்து காப்புல ஒரித்து காப்புல ಜಯ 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 ಕೃಷ್ಣ ಈರ್ನ ಮಹಿಮೆನ ತೆರಿಯಂದೆ ಅನ್ಯಾಯವಂತೆ ಅಪರಾಧ ಅಂಡು ಈರೇರು ಪನ್ಪುನನು ತೆರಿಯಂದೆ ಈರೇಡ ಲಡಾಯಿ ಕುಂತೆ ಈರು ದೇವರು ಪನ್ಪುನನು ಎನ್ನಿತ್ತ ಈ ಕಣ್ಣುಗೆ ತೋಜೊಂದುಂಡು. ಯಾನ್ ಮಲ್ತಿನ ತಪ್ಪುಗೋ ಕ್ಷಮೆ ಕೊರಡು ಒಂದು ಎರಡ ನಟ್ಟೊಂದುಲ್ಲೆ. ದೇವರೇ, ಅಹಂಕಾರ ಪನ್ಪು ಎನ್ನ ತರೆಟ್ಟು ಅಡರ್ದಿತ್ತು ನಡೆದವರ ಈರು ಬತ್ತದ ಎದುರುಂತನಾಗ ಏರೆಂದು ತೆರೆಯಣ್ಣ ಶಕ್ತಿ ಎಂಕ ಇಜ್ಜಂದೆ ಬೋಂಡು. ಈರ್ನ ಆ ಪಾದ ಎನ್ನ ತಿಗಲಕ್ಕೆ ಸೋಂಕಿನ ಅಡೆಗೆ ಯಾನ್ ಏರು ಈರೇರು ಪನ್ಪುನ ಅಂಚಿನ ಆ ಜ್ಞಾನ ಎಂಕ ಬತ್ತಂಡು. ಸರಿ ಸ್ವಾಮಿ, ಈ ಪ್ರಪಂಚಗೂ ಕೃಷ್ಣ ರೂಪಡು ವೈದನ ಎಂಕ ತೆರೆಂಡಿತ್ತೆ. ದುಷ್ಟರನ್ನು ಕಿರಿಯರೆ ಬೋಡಾದು, ಶಿಷ್ಟರನ್ನು ಒರಿಪ್ಪರೆ ಬೋಡಾದು, ಧರ್ಮ ಪರಿಪಾಲನೆ ಮಲ್ಪರೆ ಬೋಡಾದು ಅವತಾರಡು ಬತ್ತಿನಂಚಿನ ಓ ಭಗವಂತ, ಯಾನ್ ಮಲ್ತನ ಅಪರಾಧ, ಯಾನ್ ಮಲ್ತನ ಅಪರಾಧ ಸ್ವಾಮಿ. ಅಪ್ಪೆನ ಮಿರಪೇರು ತಿನ್ನಾಗ ಬಾಲೆ ಒಂಜಿ ತಿಗಲಗ ತೊರ್ತುಂಡಲ ಬಾಲೆನ ಅಪ್ಪೆ ಆಯ್ನ ದೂರ ಮಲ್ಪುಲೆ ಬಳ್ಳೆ ಅಂಚಿನೇ ಯಾನ್ ಈರ್ನಲ ಬಾಲೆತ್ತಿ. ಈ ಪ್ರಪಂಚದ ಪ್ರತಿಯೊಂಜಿನ ಮಾಡಿಲ್ಲ ಈರ್ನ ಜೋಕುಲತ್ತೆ ಸ್ವಾಮಿ. ಅಂಚಾಯ ಹಿಡ್ದವರ ಈ ಬಾಲೆ ಮಲ್ತನಂಚಿನ ಒಂಜಿ ಎಲ್ಲಿಯ ತಪ್ಪುನು ಮನಸ್ಸಿಡ ದಿವನಡಂ ದಿವಂದೆ ಎಂಕ್ ಕ್ಷಮೆ ಕೊರಡು ಒಂದು ಕೇಂಡೋಣುವೆ ಮಾತ್ರ ಅತ್ತು ಸ್ವಾಮಿ. ಈರೇಗ ನ್ಯಾಯ ಮಂತನ ಅಂದು ಅಣ್ಣ, ಈ ಪ್ರಪಂಚಡು ನನಂಕ್ ಬದುಕುನ ಆಶಲಾ ಇಜ್ಜಿ. ಯಾನು ಪುಟ್ಟಿನಕ್ಕೆ ಸಲಾದು ಎನ್ನ ಪುದರೊಂಜಿ ಈ ಪ್ರಪಂಚಡು ಶಾಶ್ವತವಾದ ಉರಿಪಿಲೆಕ್ಕ ದಾದಾಂಡ್ಲೊಂಜಿ ವ್ಯವಸ್ಥೆ ಇರು ಮಲ್ಪುಡು ಒಂದು ಎನ್ನ ಅಭಿಪ್ರಾಯ. ಪಂಚಜನ ಸ್ವಾಮಿ, ಈ ಏತೇ ಇನಿಬಿಟ್ಟು ಅನ್ಯಾಯ ಮಲ್ತನಲ್ಲ ದಾದನಾ ದುಂಬುದ ಜನ್ಮುಡು ಈ ಮಲ್ತನಂಚಿನ ಆ ಅನ್ಯಾಯದ ಫಲೊಟ್ಟು ಇಂಚಿನ ಬುದ್ಧಿ ಜನ್ಮುಡು ನಿಕ್ಕು ಬೈ ಬತ್ತದ ಇತ್ತರಲ್ಲ ಯಾವ ನರಮಾಣಿ ಶಕ್ತಿನ ವಿದ್ಯೆನ ಮಾತ್ರ ಸಂಪಾದನೆ ಮಲ್ಪೋಲಿಗೆ ಅಪ್ಪ ಬುದ್ಧಿ ಬರ್ಪನೆ ದುಂಬುದ ಜನ್ಮದ ಕರ್ಮ ಬಲಟ್ಟು ಒಂದು ಹಿರಿಯಕಲ್ ನಂಜಿ ಪಾತ್ರ. ಆ ಪ್ರಕಾರ ಇನಿಮಿಟ್ಟ ಅನ್ಯಾಯ ಮಲ್ತನಲ್ಲ ಈ ಪರ್ತುಗು ಯಾನಿಯೇರಿ ಧರ್ಮದಾದ ಲೋಕಡು ಒರಿ ವ್ಯಕ್ತಿಯಾದ ಪುಟ್ಟರೆ ದಾದ ಮಲ್ಪಡು ಅನ್ಕೊಂಡು ನೀನು ತೆರಿಯಂದಾಂಡ ಸಂಪೂರ್ಣ ನಿನ್ನ ಈ ಭಕ್ತಿಗೆ ಮೆಚ್ಚೋಡು ನಿಕ್ಕ ದಾದ ಬೋಡು ಯಾನು ಕೇಳೋಡು ಆಯ್ಕೆ ಬಡದು ನಿನ್ನ ಆಶೆ ಎಂಚಿನ ಅಂದು ಯಾನು ಕೇಣಿರೆ ಸ್ವಲ್ಪ ಪ್ರಶ್ನೆ ಮಾಡುವೆ ಕೇಳೋಡು. ಸ್ವಾಮಿ, ಈ ಶರೀರ ಅನ್ಯಾಯ ಮಲ್ತದು, ಅಧರ್ಮ ಮಲ್ತದು, ಈ ಪ್ರಪಂಚನೇ ಬುಡ್ದು ದೂರ ಹೋಗ್ಬಿಡು ಜೀವ ಅಂಡ ಅನ್ಯಾಯ ಮಲ್ತನಂಚಿನ ಈ ಶರೀರ ಕೊಂಚ ಪ್ರತಿಫಲ ಬೋಡತ್ತೆ. ದೇವರನ್ನ ಮೇಯಿ ಮುಟ್ಟಿ ನಡೆದವರ ಆ ಶರೀರ ಎಡ್ಡಾಣಂದು ಈ ಪ್ರಪಂಚಕ್ಕೂ ಗೊತ್ತಾವಡು. ಅಂಚ ನಡೆದವರ ಎನ್ನ ಶರೀರೊಡಿತನ ಈ ಎಲುಟ್ಟು ಈರೊಂಜಿ ಚಕ್ರ ಸುದರ್ಶ್ ಕೈಟ್ ಒಂಜಿ ಶಂಕ ಮಲ್ತೊಂದು ಪತ್ತೊಡು ಒಂದು ಎನ್ನ ಅಭಿಪ್ರಾಯ. ಆತೆ ಅತ್ತಂದೆ ನನ್ನೊಂಜಿ ಆಲೋ ಅಭಿಪ್ರಾಯ ಉಂಟು ಸ್ವಾಮಿ. ನಿಕ್ಲು ನಾಡೊಂದು ಬತ್ತಿನಂಚಿನ ಸಾಂದೀಪೆರ್ ನಮಗೆ ಯಾನ ನಿಂಗದ ನಂದು ಅಂಡ ಆ ಬಾಲ್ಯದ ಜೀವ ಪೋತುಡು ನಿಕ್ಲು ನಮ ಅವೆಲ್ಲ ತೆರೆಯೋಣ ಅಂಡ ಎರುತ್ತ ಮಿತ್ರರು ಒಪ್ಪನಂಚಿನ ಪಂಡ ಈ ಪ್ರಪಂಚದ ಪ್ರತಿಯೊಂಜಿ ಜೀವನಲ ಕೊಡುಪನಂಚಿನ ಯಮರಾಜಿ ಯಮೈ ಅಡೆಗೆ ಪೋದು ಯಮಟ್ಟ ಕೆಂಡಂಡ ಪೂರ ವಿಷಯ ಗೊತ್ತಾಪುಂಡು. ಅಂಚಾಯ ನಡೆದವರ ಎಂಕನ ಮೋಕ್ಷ ಕೈವಲ್ಯ ಪದವಿ ಕೊರಡು ಪಂಡ ಕೇಂಡೋನುವೆ. ಆವಡೆ ನಿನ್ನ ಪಾತ್ರ ಕೇಳಿದ ಭಾರಿ ಸಂತೋಷ ಅಂಡು ನಿನ್ನ ಕೇಳಿಕೆಯನ್ನು ನಡಪದು ಕೊರ್ಪಣ ಎನ್ನುವ ಕರ್ತವ್ಯ. ನಿನ್ನ ಶರೀರದ ಎಲುಣು ದೆತ್ತದು ಐಟ್ ಶಂಕ ಕೊರಪಾದು ನಿನ್ನ ಬುಧರೇ ಆ ಶಂಕ ಕುದೀಪಾವೆ ಪಾಂಚಜನ್ಯ ವಣಪನ ಆ ಶಂಕ ಎನ್ನ ಕೈಟಿಪ್ಪನಗ ನಿನ್ನನ್ನು ಲೋಕ ನೆನಪಾಡು ಈ ಅಂಚಿನ ಕಡೆಗೆ ಎಡ್ಡಂಚಿನ ತೈ ಆದು ತೈದಾದ ಬಂದು ಲೋಕ ತೆರಿಯಾಡು. ಜಯ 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 ಅಣ್ಣ. ಅಪ್ಪಗ ನಮ್ಮ ಈ ವಿಷಯನು ತೆರಿಬಕ್ಕ ಅಡಿಗೆ ಪೋಪುರವು ಎಡ್ಡೆ ಶೈಮಿನಿಗೆ ಪೋಯ್ ಪೋಯ್ ಧರ್ಮದೈವೋಲಗರಾದು ಧರ್ಮದ ಬಲಿ ಮೂರ್ತಿಯೇ ಆ ಧರ್ಮದ ಬುಡಿನಿ ಮುಟ್ಟ ಪಾಲನೆ ಮಾಡ್ತೀನಿ ಯಮಧರ್ಮರಾಯಿ ಬ್ರಹ್ಮಪಾಡಿನ ಆಯುಷ್ಯ ಮುಗಿನಾಗ ಎರುತ ಮಿತ್ತು ಕುಳ್ಳೊಂದು ಪೋತಕ್ಲ ಜೀವನ ಗುಣಪುನ ಕರ್ತವ್ಯ ನಿತ್ಯಲ ಆದಿತ್ತು ನಿನ್ನ ಆಂಡ ಇನ್ನೊಂದು ಹೊಸ ಸುದ್ದಿ ಕೇಂಡೆ ಕರ್ಮಭೂಮಿನ ಪುಟ್ಟಿನಂಚಿನ ಜೋಕುಲು ಇರುವೇರು ಅಕ್ಕಲ್ನ ಭೂಮಿದ ಶರೀರನೇ ಬತ್ತೊಂದು ಯಮಲೋಕ ಬರಂದುಳ್ಳರಿಗೆ ದಾಯ ಮತ್ತೆರು ಏರು ಮಕ್ಕಳು ಮಕ್ಕಳನ್ನೇ ವಿಚಾರ ಮಾಡ್ಕೊಡಾದ ಬತ್ತುಂಡು ಯಾರು ಯಾರು ಕಲೆ ಕ್ರಮ ಇತ್ತಣೆ ಆಂಡ ಕರ್ಮ ಮೂವಿನ ಪುಟ್ಟಿನ ನಿಖಲು ಶರೀರ ಸಮೇತ ಯಮಲೋಕನು ಸೇರಂದುಳ್ಳಾರು ಮತ್ತಾರೆ ಅತ್ತಿ ನಿಖಲು ಬಣ್ಣಗ ತಾದಿ ದತ್ತದ ಯಮಲೋಕ ಸವಾರಿ ಮಲ್ತಾರ ಇಂಕ ತೆರಿಯಂದ ಮಾಡತ್ತ ಮನೋರ ವಿಷಯ ನಿಖಲು ಯಮಧರ್ಮರಾಯ ಗುರು ಗಾಂಧಿ ಪೆರೆ ದುಃಖ ಗುರು ಗಾಂಧಿ ಪೆರೆ ದುಃಖ ಯಮ ತೆರಿದಿಲ್ಲ ಕೊರಡು ತುಕ ಕರುಣೇಡಿ ಗುರು ಬಾಲನೆ ಬದುಕ ಓಡು ಕೊರಿತು ಕೊರಡು ಗುರು ವಂಶದ ತರ್ಗಲೆ ಗುರುದಾಂದಿ ಬೇರೆ ದುಃಖ ಯಮ ತೆರಿದಿಲ್ಲ ಕೊರಡು ಸುಗ ಯಮಧರ್ಮರಾಯ ನಿನ್ನ ಪ್ರಶ್ನೆ ಕೇಳಿನಾಗ ಮನಸ್ಸಿಗೆ ಸಂತೋಷ ಲಾಪುಡು ಬೇಜಾರು ಲಾಪುಡು ದಯಪಂಡ ಭೂಮಿದ ನರಮಾಣಿ ಶರೀರ ಸಮೇತ ಇಡೆಗೆ ಬರ್ಪುನ ಕ್ರಮ ಇದ್ದಿ ಖಂಡಿತ ಇದ್ದಿ ಅಪ್ಪಗ ಬರ್ಪುನ ಸಾಧ್ಯ ಏರೆಗುಂಡ ಅಕ್ಕಳು ಬೈದೇರಿಂದ ಎಂಕ್ಲು ದುಂಬುಲ ಕೇಂದ ಒಪ್ಪಾಡು ಈ ಹಕ್ಕು ಕೊಂಡು ಎಂಕ್ಲ ಕೇಂದ್ರಕ್ಕೆ ಎಂಕ್ಲಿಗೆ ಫಿಸಿರು ಬರ್ಪುಜಿ ದಯಪಂಡ ಈ ಕೇನುಡ ಆಯ್ನವೇ ಆ ಹಕ್ಕನಿ ಕೊಂಡು ಆ ಅಧಿಕಾರಿ ಸರಿ ಸರಿ ಎಂಕ್ಲ ಗುರು ಸಾಂದೀಪೇರ್ನ ಮಗೆ ತೀರ್ಬೋಯ್ ನಾನು ಎಂಕ್ಲು ಕೊಣಸದ ಕೊರ್ಪ ಅಂದ್ ಗುರುಕುಲೆಗೆ ಭಾಷೆ ಕೊರದು ಬೈದ ಎಂಕ್ಲೆ ಗುರು ದಕ್ಷಿಣ ಒಪ್ಪವನ ತಾದಿ ಒಂಜಿ ನೆವನದಿ ಒಂದು ಐಡ್ದ ಅದು ಎಂಕ್ಲನ ಪಾತ್ರ ನಡಪಾಡು ಗುರುನ ಮಗನ ಈ ಕಡಪಡದು ಕೊರಡು I ಓಲ್ಲೆ ಎಂದು ಪಣಡು ಒಂದು ನೀನು ಕೇಳು ನಿಖಲು ಕೇಂದ್ರ ಅಪರಾಧತ್ತು ಆಂಡ ಯಾನ್ ಕೊರಪಣವು ಸಾಧ್ಯ ಸರಿ ಸಮಾನ ಕೇಣೊಂದುಳ್ಳೆ ಮೂಲಿ ಮೂರ್ತಿ ನಕಲೆ ಮೆಚ್ಚಿದೆ ಕೊಡ್ತಿನಂಚಿನ ಈ ಯಮದಂಡ ನೀನು ದುರುಪಯೋಗ ಮಲ್ಪಣವು ಅರ್ಥ ಉಂಟ ಪಣಿಗೆ ನಿಖಲು ಕೇಂದ್ರ ಸರಿ ಆಂಡ ಕೊರಿಯರ ಸಾಧ್ಯ ಹೆಚ್ಚಿ ವೇಳೆ ಎನ್ನ ಅಧಿಕಾರದನ್ನು ತಿದ್ದುಪಡಿ ಮಲ್ಪಡುಂದಾಂಡ ಮೂಜೆ ಮೂರ್ತಿ ನಕಲೆ ಒಟ್ಟಾದ ಬರ್ತದೆ ಪಂಡಿನ ಮಾತ್ರ ಸಾಧ್ಯ ಅಂದೆ ಈಚಿನ ಖಂಡಿತ ಸಾಧ್ಯ ಹೆಚ್ಚಿ ನಿಖಿಲ್ನ ಪಾತ್ರಕ್ಕೆ ಮರ್ಯಾದೆ ತಿಕ್ಕಂದು ತಿಕ್ಕಂದು ನಿನ್ನ ಧರ್ಮ ತಾದಿ ತತ್ತನಕ್ಲು ಯಮಲೋಕకు ಬರಪುನಿಂದಿತ್ತಿನ ಏತ ಜನ ಬೈದ್ವೇರಿ ಜೀವನುಡು ತಾದಿ ತತ್ತನಕ್ಲೇನು ಯಮಲೋಕకు ಕೊಂಡ್ರು ನಿನ್ನೊಂದು ಹಕ್ಕು ಉಂಡಂದು ಸರಿ ಎಂಕುಲು ಅಂಚ ತಾದಿ ತತ್ತದ ಬೈದನಕ್ಲು ಅತ್ತು ಬಣ್ಣ ನಿಕ್ಕ ಅರ್ಥ ಒಂದ್ ಎಪ್ಪಡಂಡ ಎಂಕುಲು ಸಾಮಾನ್ಯರಿಗೆ ಮಣ್ಪುನ ಈ ತೆರಿ ಒಂದ ಅನುಮಲ್ಪ ಅರ್ಥ ಪಂಡು ಅಪಗ ಉಂಡ ಯಾನ ಏರು ಇಂದವರ ತೂರ ಜಯ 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 ಮರಿತ ಪಜಟ ಮರಿತ ಪಜಟ ಜೈದಿ ಮರಿತ ಪಜಟ ಜೈದಿ ದೇವರ तेरी जी सत्योनु तेरी जी सत्योनु। ಒರಿತು ಕಾಪುಲೆ ಒರಿತು ಕಾಪುಲೆ ಧರ್ಮ ನೆರೆಪಾಲೆ ಜಯತು ಜಯ ಮರಿತ ಪಜಟ ಜೈದಿ ದೇವರ ತೆರಿ ಸತ್ಯನು ಮಾಪು ಮಲ್ಪುಲೆ ಒರಿದು ಕಾಪುಲೆ ಧರ್ಮ ನೆರೆಪಾಲೆ ಜಯತು ಜಯ ಜಯತು ಜಯ ಆ ಆ ಆ ಈರ್ನ ಪುಣ್ಯಪಾದ ಅಡ್ಡ ಬೂರ್ದೆ ತೆರಿಯಂದ ಮಲ್ತಿನ ಅಪರಾಧ ನನಗೆ ಮಾಪು ಮಲ್ತದೆ ನನ್ನ ಕಾಪಾಡು ಒಂದು ದುಂಬತ್ತದ ಕೇಳೋಣ. ಬ್ರಹ್ಮದೇವರು ನಾರಾಯಣ ದೇವರು ಈಶ್ವರ ದೇವರು ಒಲಿದು ಕೊರಂಚಿನ ಈ ಕೆಲಸನು ಇನಿ ಮುಟ್ಟ ನಿಶ್ಚಯ ಮಲ್ತಿನೇ ಯಾನು ಸರಿ ಇನಿ ಈರ್ನ ವಿಶ್ವರೂಪನ್ ತೂದು ಶಿಕ್ಷಲ ರಕ್ಷಲ ಪೂರ ತೀರ್ಥನಾರು ಮೂಜೆ ಮೂತ್ರ ನಡುವನಾಯನ ಈರು ಆದಿನಾರಾಯಣ ದೇವರು ಏನು ತೆರಿದುಳ್ಳೆ ಆಂಡ ಯಾನು ಮಲ್ತಿನ ಸರ್ವ ಅಪರಾಧಲ್ಲ ಎಂಕ್ ಮಾಪು ಮಲ್ತದು ಏನನ್ನು ಕಾತದು ಒಟ್ಟುಗು ಧರ್ಮ ರಕ್ಷಣೆ ಮಲ್ಪಡು ಒಂದು ಪಾದಗ ಬೂದು ಕೇಳೋಣ ದೇವರೇ. ಯಮಧರ್ಮರಾಯ ಬಾಲದ ಕರಿದು ಪೋಯಿನ ಬಾಲದ ಆತ್ಮನು ಕೊರಿಯೇ ಶ್ರೀ ಗೋಪಾಲಕೃಷ್ಣ ಬಾಲದ ಆತ್ಮನ ಕೊರಿಯ ಶ್ರೀ ಗೋಪಾಲಕೃಷ್ಣ ಗುರುನ ಕಾನಿಗೆ ನಿಂಚ ಸಂದಯ ಲೋಕ ಗುರು ಕೃಷ್ಣ ಲೋಕ ಗುರು ಕೃಷ್ಣ ಕೃಷ್ಣ ಆ ಕರಿದು ಪೋಯಿನ ಬಾಲದ ಆತ್ಮನು ಕೊರಿಯ ಶ್ರೀ ಗೋಪಾಲಕೃಷ್ಣ ಸ್ವಾಮಿ ಮೂಜಿಲೋಕಲ್ಲ ಕಾಪುನ ದೇವೇರು ಈರು ಈರೇ ಈ ಪಾತ್ರನ ಪನ್ನಾಗ ಯಾನೈಕ ತರೆ ತಗ್ಗಾದೆ ಕರಿದು ಪೋಯಿನ ಆ ಬಾಲದ ಆತ್ಮ ಎನ್ನ ಲೋಕೋಡು ಉಂಡೊಂದು ತೆರೆದು ಬೈದರತ್ತೆ ಆ ಬಾಲದ ಆತ್ಮನು ಕೈದೆರ್ತದು ಈರ್ನ ಪಾದದ ಮೊದಲು ತೀತೆ ನೀನು ಸ್ವೀಕಾರ ಮಲ್ಪುಲೆ ಏನ ರಕ್ಷಣೆ ಮಲ್ಪುಲೆ. ಯಮದೇವ ಸ್ವಾಮಿ ಈ ಮಲ್ತನಂಚಿನ ಕೆಲಸ ಓವುಲ ತಪ್ಪತ್ತು ನಿನ್ನ ಹಕ್ಕದಾದ ನಿನ್ನ ಅಧಿಕಾರದಾದ ಈ ಮಲ್ಪಡ ಇನ್ನ ಬೇಲೆದಾದ ಅಂದು ಈ ಅರ್ಥ ಮಲ್ತೊಂದು ಈ ಐಕ ಸರಿಯಾದ ಕೆಲಸ ಮಲ್ತ ಕೊರ್ಪುಣಲ ಪಡೆಪುನ ಯೋಗ್ಯತೆ ಇತ್ತನಕ್ಲಿಗೆ ಮಾತ್ರ ಕೊರೋಡು ಈ ದಿನ ಐನು ದುರ್ವಿನಿಯೋಗ ಮಲ್ಪುವೇರಿ ಏ ಪಣಪುನೇನು ಈ ಅರ್ಥ ಮಲ್ತೊಂದು ಈ ಮಲ್ತನ ಕೆಲಸ ಮೆಚ್ಚೆ ಆವ್ ಬರ್ಪೆ ನಿಕ್ ಎಂಕಲ್ನ ಏಪಲ ಅನುಗ್ರಹ ಉಂಡು. ಜಯ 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 ಗುರುಕುಲೆ ಕೃಷ್ಣ ಈರ್ನ ಶಿಷ್ಯರಾದ ಎಂಕ್ಲು ಕಲ್ತದು ದುಂಬುಗು ಎಂಕ್ಲ ವ್ಯಕ್ತಿತ್ವನು ಈ ಪ್ರಪಂಚಡು ಪ್ರಕಾಶಕೊಂಡ್ರೋಡು ವಣಪನ ಆ ಮನಸ್ಸುಡು ಎಂಕ್ಲು ಎರಡು ಆಶೀರ್ವಾದದ ತಂದು ಪೋಯಿನ ಪ್ರಕಾರ ಅವು ಎಂಕ್ಲು ಹಿಡಿದು ನಡತಿರು ಸ್ವಾಮಿ ನೇ ಈರ್ನ ಮಗನು ಇರೆ ಪಾದ ಕೊಣದು ಒಪ್ಪದ ಎಂಕಲಿಗೆ ಆಶೀರ್ವಾದ ಕೊರಡು ಈ ಗುರುದಕ್ಷಿಣೆಯನ್ನು ಸ್ವೀಕಾರ ಮಲ್ತರೋಡು. ಕೃಷ್ಣ, ಎನ್ನ ಜೀವನಡು ನೆರೆದು ಮಿತ್ತದ ಸಂತೋಷದ ಸದಾವಕಾಶ ಬೇತ ಇಜ್ಜಿಂದ ಇತ್ತ ಯಾರು ತಿಳಿಯೋನು. ಯಮನ ಕೈತಡೆಗೆ ಸೇರ್ನ ಆ ಬಾಲ್ಯದ ಆತ್ಮನು ಪಿರದೆತ್ತೊಂದಂಚಿತ್ನ ಮಹಾನ್ ಯೋಗ್ಯತೆ ಅವು ಇತ್ತನಂದಾಂಡ ಶ್ರೀ ಗೋಪಾಲಕೃಷ್ಣ ಇತ್ತೆ ತಿಳಿದು ಬರ್ತಾನೆ. ಸ್ವಾಮಿ, ಲೋಕದ ಗುರುವಾದಿತ್ತನ ಈ ಈ ರೂಪಡು ಗುರುಕಾಣಿಕೆಯನ್ನು ಸಂದಾಯ ಅಂತ ಅನ್ಪನವು ಲೋಕಗೂ ಮಂಗಲಕರ ಅಂದು ತಿಳಿಯೋನು. ಮಂಗಳ ಕದಿರದ ದೇವರಗೆ ಜಯ ಮಂಗಳ ಶ್ರೀ ಹರಿ ಬಾಬುಗೆ. ಆ ಆ ಆ ಆ ಮಂಗಳ ಕದಿರದ ದೇವರಗೆ ಜಯ ಮಂಗಳ ಶ್ರೀ ಹರಿ ಬಾಬರಗೆ ಮಂಗಳ ಮಹಿಷಾಸುರಮರ್ದಿನಿಗೆ ಮಂಗಳ ಶ್ರೀ ಗೋಪಾಲ ಕೃಷ್ಣಗೆ ಮಂಗಳಂ ಜಯ ಮಂಗಳಂ